ಮಾತೆರೆಗಳ ಸೊಲ್ಮೆಲು ಬಂದಲೆ ನಮ್ಮ ಈ ದೇಶದ ವಿಶೇಷವಾದ ಸಂಸ್ಕೃತಿ ದಾದಂದ ಬಂಡ ಒಂಜಿ ಋಷಿ ಸಂಸ್ಕೃತಿ ಬೊಕ್ಕೊಂಜಿ ಕೃಷಿ ಸಂಸ್ಕೃತಿಗೆ ದೇಶದ ಬೆಂಕೆಗೆ ಸುಡುಸುಕಾರಿ ಆತಿನಂಚಿತ್ತಿನ ಭೂಮಿಯಪ್ಪನ ಮಟ್ಟೆಲ್ಗೆ ಬಾನ ಕುಬಲದ ಮುಗಲದ ಇಡೇರಿದ ಪನಿ ಬರ್ಸ ಬೂರಿನಂಚಿತ್ತಿನ ಪೊರ್ತುಡು ಕೆರೆಂಚಿ ಆಪಿನ ಪೊರ್ತುಡು ಭೂಮಿಯಪ್ಪನ ಮಣ್ಣನ್ನು ಮಣ್ಣ ಗರ್ಭನು ದತ್ತದು ಉರ ಮಲ್ತದು ಪೊಡಿ ಮಲ್ತದು ಐಟು ಬಾರ ಮುಂಕಣ್ಣ ಕೊಡಿಟ್ಟು ಮುಂಗೆ ಬರ್ಪಾದ ಅನಿಲ ದರ್ಪಾದ ಬಂಗಾರದಂಚಿತ್ತಿನ ಬಾರದ ಬುಲೆದೆಪ್ಪುನಕಲು ನಮ್ಮ ತುಳುವೇರು ಬಂದಲೆ ಅಂಚಾತ್ರೇನೆ ಇನಿಕ್ಲ ತುಳುನಾಡದ ಉಸುಲಾದ ಉಪ್ಪುನವು ಅವು ತುಳುತ್ತ ಬೆನ್ನಿದ ಬದುಕು ಅಂಚಿತ್ತಿನ ಬೆನ್ನಿದ ಬದುಕಿನಿ ಕಾಲದ ಪಾಡುಗ ಅರಿಗುಲಿ ಆಪಿನ ಚಿತ್ರ ಪೊರ್ತುಡು ಅಲಿಯಾಂತರ ಆಪಿನ ಚಿತ್ರ ಪೊರ್ತುಡು ಅವಿನ ಆದೇರ್ಪುಡ ಅವಿನ ದೆರ್ತು ಬತ್ತುಡು ಬೆನ್ನಿದ ಬದುಕದ ಆ ಮೋಕೆ ಉಮೇದನು ಹೊಸ ಮಂಡೆಲೆಗೆ ಹೊಸ ತರೆಕ ಹೊಸ ಜೋಕುಲೆಗೆ ಮುಟ್ಟಾವುಡು ಎತ್ತಾವುಡು ಪನ್ನಂಚಿತ್ತಿನ ಅಂಗಲಪ್ಪದ ಒಟ್ಟುಗು ಉಂಡಾಯಿನಂಚಿತನೊಂಜಿ ಕೂಟ ವಿನಯ ಕೃಷಿ ಬೆಳೆಗಾರರ ಸಂಘ ಕೊಲ್ನಾಡು ಮುಲ್ಕೆದ ಕೈತಲದ ಕೊಲ್ನಾಡು ಈ ಒಂಜಿ ಕೂಟ ಉಂಡಾದು ಕೆಲವು ತಿಂಗಳು ಮಲ್ಲ ಮಟ್ಟದೊಂಜಿ ಆಲೋಚನೆಗೆ ಜತ್ತುಂಡು ದಾಯಗ ನಮ್ಮ ಒಂಜಿ ಮಲ್ಲ ಕೃಷಿ ಮೇಳನ್ ಮಲ್ಪರೆ ಬಲ್ಲಿ ಸುರುಟು ಎಲ್ಲೆ ಮಟ್ಟದ ಆಲೋಚನೆ ಮಲ್ತಿನ ಅಂಚಿತ್ತಿನ ಈ ಒಂಜಿ ಕೂಟ ಆಕೇರಿಗಾದ ಬತ್ತಿ ಎತ್ತಿನಿ ರಾಜ್ಯ ಮಟ್ಟದ ಕೃಷಿ ಮೇಳ ಮಲ್ಪೊಡು ಪನ್ನಂಚಿತ್ತಿನ ತೀರ್ಮಾನಗು ಎಲ್ಲಂದಾತ ಪೊರ್ತುಡು ಪಂಡ ಒಂದೇ ಮಾರ್ಚ್ ತಿಂಗಳುದ 11, 12 ಬೊಕ್ಕ 13 ಪಂಡ ಶುಕ್ರವಾರ ಶನಿವಾರ ಐತಾರ ರಾಜ್ಯ ಮಟ್ಟದ ಕೃಷಿ ಮೇಳ ಕೃಷಿ ಸಿರಿ 2022 ನಡಪರಂಡು ಐತ ಬಗೆಟ್ ಇನ್ನಿತೆ ಒಂಜಿ ವಿಶೇಷವಾಯಿನ ಸೀದ ಪ್ರಸಾರದಲ್ಲಿ ಎಸಿಟ್ಟು ನಮ್ಮ ಪಾತ್ರಕತೆ ಮಲ್ಪರೆಲ್ಲ ಬಂದಲೆ ಪಾತ್ರಕತೆ ಮಲ್ಪರೆ ಬೋಡ್ತಿನತ್ತು ಮಾಹಿತಿಯಲ್ಲಿ ನಿಕಲೆ ಕೊರ್ರೆ 3 ಜನ ಭಿನ್ನಾದಿಗದ ಪೀಟೋಡು ಒಲಗಾತೇರು ಈ ಒಂಜಿ ಕೃಷಿ ಮೇಳದ ಗುರ್ಕಾರ್ಲೈನಂಚಿತ್ತಿನ ಪಂಡ ವಿನಯ ಕೃಷಿ ಬೆಳೆಗಾರರ ಸಂಘ ಕೊಲ್ನಾಡದ ಗುರ್ಕಾರ್ಲ ಅದುಪುನಂಚಿತ್ತಿನ ವಿಜಯ್ ಶೆಟ್ಟಿ ಕೊಲ್ನಾಡು ಅಂಚನೆ ಸ್ವಾಗತ ಸಮಿತಿದ ಕೊಲ್ನಾಡು ಗುತ್ತದ ರಾಮಚಂದ್ರ ನಾಯ್ಕರ್ ನಮ್ಮ ಒಟ್ಟುಗೊಲ್ಲೆರು ಅಂಚನೆ ಈ ಒಂಜಿ ಮಾಮಲ್ಲ ಲೇಸಿಗೆ ಮಲ್ಲ ಬೆರಿತಾಂಗ ಕೊಡ್ತಿನಂಚಿತ್ತಿನ ಜೀವನ್ ಶೆಟ್ರ್ ಕಾರ್ನಾಡದ ಜೀವನ್ ಶೆಟ್ರ್ ನಮ್ಮ ಒಟ್ಟುಗೊಲ್ಲೆರು 3 ಜನ ಅಲ್ಲ ನಿಕಲ ಮಾತಿನ ಪರವಾದ ಅಂಚನೆ ನಮ್ಮಟ್ಟಿದ ಇಡೀ ಕೂಟದ ಪರವಾದ ಮೋಕೆದ ಓಡಾಡಿದಕ್ಕೊಂದೊಂದಿಲ್ಲ ಸುರುಕಾದ ವಿಜಯ ರೇಡಿಯೋಗೆನೊಂದಿಲ್ಲ ಈ ಒಂಜಿ ಕೃಷಿ ಮೇಳ ಅವಳ ರಾಜ್ಯ ಮಟ್ಟದ ಒಂಜಿ ಆತು ಸುಲಭದ ಜೋಕುಲಾಟಿಗೆದ ಪಾತ್ರ ಆಯ್ತು ಒಂದೊಂದು ಮಲ್ಪೊಡು ಒಂದಂಡ ಒಲ್ಪೊಡ್ದು ಶುರುವಾಂಡು ಪ್ರೇರಣೆ ಒಲ್ಪೊಡ್ತಿಕ್ಕನ ದಾರಕತ್ತೆ ಎಂಕಲ್ ಒಂಜಿ 2 ವರ್ಷದ ತುಂಬ ಕೃಷಿ ಮಲ್ಪೊಡು ಒಂಜಿ ಆ ಸೈಡ್ ಒಂಜಿ 14 ಜನ ಸಂಸ್ಥೆ ಮಲ್ತ ಆ ಸಂಸ್ಥೆ ಮಲ್ಪನಾಗ ಎಂಕಲು ಹಲವಾರು ಎಂಕಲು ಕಷ್ಟ ಎದುರಿಸಾಯಿದೆ ಬಂದಾಗ ಗವರ್ಮೆಂಟ್ ಬರ್ಪಂಚಿನ ಒಂಜಿ ಬೀಜ ಪಡು ಅಥವಾ ಕೂಡ ಕೆಲವು ಸವಲತ್ತು ಪಡು ಟೈಮ್ ತಿಕ್ಕೊಂದು ಜನ ಎಂಕಲಿಗೆ ಅವನು ಎಂಕಲಿಗಿತ್ತು ಬಂಗಾಣದಂಡ ನನ್ನ ಜನ್ರೇಷನ್ಗೆ ಪಡ ನನ್ನದ ಎಂಕಲ ಹಿರಿಯರ ಪರ ಎಂಚೆ ತಿಕ್ಕೊಂಡು ಬಂದೊಂಜಿ ಎಂಕಲ ಯೋಚನೆ ಮಾಡ್ತಂಡು ಅವೇನು ನಿವಾರಿಸಬಂದ ಒಂಜಿ ವಿಷಯ ಎಂಕಲು ಒಂಜಿ ಜಿಲ್ಲಾ ಮಟ್ಟದ ಒಂಜಿ ಕೃಷಿ ಮೇಲೆ ಮಲ್ಪುಗ ಪ್ಲ್ಯಾನ್ ಮಾಡ್ತೀನಿ ಒಂದಿಂತ ಐಕ್ ಅವು ಅಂಚನೆ ಏನನ್ನಾಗ ಕೆಲವಾರು ಸಂಸ್ಥೆ ಒಂಜಿ ಎಂಕಲ್ನ ಮ್ಯಾಂಗ್ಳೂರ್ದ ಪ್ರಣವ ಸಂಸ್ಥೆ ಅಗಲು ಎಂಕಲ ಕೈ ಜೋಡಿಸ್ಯಾರು ಆಯ್ತು ಒಟ್ಟಿಗೂ ಹಲವಾರು ಸಂಸ್ಥೆಗಳು ಎಂಕಲ್ನ ಕೈ ಜೋಡಿಸೋದು ಎಂಕಲಿಗೆ ಒಂಜಿ ಅವು ಅವೇನು ಎಲ್ಲಿ ಮಟ್ಟದ ಮಲ್ಪ ನಮ್ಮ ಎಂತೂ ನಮ್ಮ ಖರ್ಚು ಮಲ್ಪು ಅವನು ಮಲ್ಲ ಮಟ್ಟ ಕೊನೋಕಂದು ಅವು ಮೂಜಿಂತ ಒಂಜಿ ಪ್ರೋಗ್ರಾಮ್ ಮಲ್ಪು ಪ್ಲ್ಯಾನ್ ಮಲ್ತಾವ ಐಕ ಹಲವಾರು ಸಂಸ್ಥೆ ಅಂಚನೆ ಎಂಕಲ್ನ ವಿನಯ ಬೆಳೆಗಾರ ಸಂಘ ಪ್ರಣವ ಸೌಹಾರ್ದ ಬ್ಯಾಂಕ್ ಅಂಚನೆ ನಮ್ಮ ಮ್ಯಾಂಗ್ಳೂರು ಯೂನಿವರ್ಸಿಟಿ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಗುಲ್ಲ ಎಂಕಲ್ನ ಕೈ ಜೋಡಿಸ್ಯಾರು ಆಯ್ತು ಒಟ್ಟಿಗೆ ಎಂಕಲ್ನ ಬರಿತಾ ಎಂಕಲ್ನ ಶಾರದಾ ಇನ್ಫ್ರಾ ಡಿಸೈನ್ ಪ್ರೈವೇಟ್ ಲಿಮಿಟೆಡ್ ಅಂಚನೆ ಅರಸು ಡೈರಿ ಫಾರ್ಮ್ಸ್ ಸಹಕಾರಿ ಭಾರತಿ ಕೆಲವಾರು ಸಂಸ್ಥೆ ಸಂಘ ಸಂಸ್ಥೆ ಎಂಗಲ್ಟು ಕೈ ಜೋಡಿಸ್ಯಾರ ಲೋಕಲ್ದ ಸಂಸ್ಥೆ ಮಸ್ತ್ ಎಂಗಲ್ಟು ಕೈ ಜೋಡಿಸ್ಯಾರ ಸಂಘ ಸಂಸ್ಥೆಗಳು ಆ ಮುಖಾಂತರ ತುಳಗ ಎಂಗಿತ್ತೆ ಬಾರಿ ಒಂಜಿ ಖುಷಿ ಒಂದೊಂದು ಬಂದಾಗ ಎಂಕಲು ಏನು ಜಾಸ್ತಿ ಎಂಕಲಿಗೆ ಆಯ್ತಾ ಪ್ರಶಂಸೆ ಬರೋದುಂಡು ಅಕಲ್ನ ಉಮೇದು ಎಂಕಲ್ ತೂನಗ ನನಾತ್ ಮಲ್ಪೊಡು ಮುನ್ನ ಆಸೆ ಇತ್ತು ಸುಮ ಆತನ ಎಂಕಲಿಗೆ ಅಂಚಾದ ಎಂಕಲ್ನ ಈ ಪ್ರೋಗ್ರಾಮ್ ಟೋಟಲ್ ಸಕ್ಸಸ್ ಆಪಣ್ ಬಂದ ಎಂಕಲ್ನ ಭರವಸೆ ವಿಶ್ವಾಸ ಉಂಡು ಮೊದಲು ಈ ಒಂಜಿ ಲೇಸು ಸೀದಾ ಪ್ರಸಾರೋಡು ಮೂರ್ದು ಬರೋದು ಅಂಚತ್ರ ಈ ಒಂಜಿ ಬೃಹತ್ ಕೃಷಿ ಮೇಳ ರಾಜ್ಯ ಮಟ್ಟದ ಕೃಷಿ ಮೇಳದ ಬಗ್ಗೆ ನಿಕಲೆಗೆ ದಾದಂಡ್ರಲ್ಲ ಕೇಂದ್ರ ಉಂಡೊಂದಂಡ ಪಂಡ್ರೆ ಉಂಡೊಂದಂಡ ಈಗ ಅವಕಾಶ ಮಲ್ತು ಕೊರೊಂದಲ್ಲ ಲೆಪ್ಪು ಕೊರಲೆ 53 62 32 40 ನೆಕ್ಕ ಲೆಪ್ಪು ಕೊರಲೆ ನಿಕಲ ವಿಚಾರವನ್ನು ಎಂಕುಲು ಎದುಕೊಂಡು ಈ ಒಂಜಿ ಲೇಸನ್ನು ದುಮ್ಮುಕೊನೊಂದಲ್ಲ ಜೀವನ್ರೆ ಮಲ್ಲ ಕೃಷಿ ಮೇಳ ನಡುತ್ತೊಂದುಂಡು ಈರ್ನಲ್ಲ ಮಲ್ಲ ಸಹಕಾರ ಉಂಡು ವಾ ರೀತಿಡ್ ಈ ಒಂಜಿ ಕಾರ್ಯಕ್ರಮಗಳು ಪೋವೊಂದುಂಡು ಐತ ಪಜ್ಜೆ ಹೆಂಚಂಡು ನಡಕೆ ಹೆಂಚಂಡು ಮಾತ ರೀತಿದೆಲ್ಲ ವ್ಯವಸ್ಥೆ ಅವೊಂದುಂಡು ನಮ್ಮ ಐತೆ ಕೊನೆಯ ಹಂತಕ್ಕೆ ಬೈದ ಇತ್ತೆ ಇಂಜಿ ಇರ್ನೂದು ಸ್ಟಾಲ್ದ ವ್ಯವಸ್ಥೆ ಮಂತದ ಐಟ್ ನಂಗೆ ಮಸ್ತ್ ಕೃಷಿ ಯಂತ್ರೋಪಕರಣಗಳು ಬರೋದುಂಡು ಕೃಷಿಗೆ ಸಂಬಂಧಪಡೇನ ಮಾತ ಇಲಾಖೆಲ ಐತೆ ಸ್ಟಾಲ್ ಬರೋದುಂಡು ನಮ್ಮ ಬ್ಯಾಂಕ್ಸ್ ರಾಷ್ಟ್ರೀಕೃತ ಬ್ಯಾಂಕ್ಸ್ ಕೃಷಿಗೆ ಸಂಬಂಧಪಡೇನ ಅಂಚಿನ ಈನ ಮಾತಾಗಲ್ಲ ಸವಲತ್ತುಂಡು ಎಂಚಿನ ಲೋನ್ಸ್ ಮಾತುಂಡು ಐತ ಪುರಲ್ಲಿ ಮಾಹಿತಿ ಕೊರೊಂದುಲ್ಲೇರು ಅವತ್ತಂದೆ ನಮ್ಮ ಪಾರಂಪರಿಕ ಗ್ರಾಮ ಅವಶ್ಯ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಅಗಲ್ನ ಸಾಕರು ಅವು ಮಂತೊಂದುಂಡ ಅಲ್ತ ಬೊಕ್ಕ ಫಲಪುಷ್ಪ ಒಲ್ಪ ಬಿಡಿತೆ ಸುರುಕತ್ ನಮ್ಮ ಕೆಲರಿತೆ ದೂರೋಡ್ದು ಕೊಲೊಂದು ತೂಪಿನ ಕಲೆ ಒಲ್ಪ ಒಂದು ದಾದ ಕತೆ ಎಂದು ಗೊತ್ತುಜಿ ಒಂದು ನಮ್ಮ ಕೊಲ್ನಾಡು ನ್ಯಾಷನಲ್ ಹೈವೇಡೆ ಬರ್ಪುಂಡು ತಾಗದ್ ಬರ್ಪುಂಡು ಅಲ್ಪ ಮುಲ್ಕಿ ಸುಂದರಾಮ್ ಶೆಟ್ಟಿ ಕನ್ವೆನ್ಷನ್ ಸೆಂಟರ್ ಲಾವೊಂದುಂಡು ಐತೆ ಎದುರ್ದ ಮೇಟೆ ಬರ್ಪುಂಡು ಸಾಧಾರಣ ಒಂದು 5 ಎಕರೆ ಜಾಗ ಸಮತಟ್ಟು ಮಂತದ್ದು ಅಲ್ಪ ಪೂರ ನಮ್ಮ ಬಸ್ಸಿಡ್ ಬರನ ಕಲೆಗೆ ಎಕ್ಸ್ಪ್ರೆಸ್ ಬಸ್ ಅಲ್ಪ ಉಂತುಂಡು ಕೊಲ್ನಾಡು ಕೈತಳ್ಳಿ ಉಂತುಂಡು
ಅಂಚಾದ ಬರ್ರೆ ಪೋರೆ ದಾಲ ಬಂಗಜ್ಜಿ ಅವತ್ತಂದ ಎಂಕುಲು ಮಸ್ತ್ ವಿಶಾಲ ಪಾರ್ಕಿಂಗ್ ವ್ಯವಸ್ಥೆ ಪೂರ ಮಂತದ ಬೊಕ್ಕ ಅಲ್ಪ ತೋಟಗಾರಿಕಾ ಇಲಾಖೆ ಹಿಡ್ದು ಫಲಪುಷ್ಪ ಪ್ರದರ್ಶನ ಉಂಡು ಅರಣ್ಯ ಇಲಾಖೆ ಹಿಡ್ದು ಒಂಜಿ ಮಾದರಿ ನಮ್ಮ ಅರಣ್ಯ ಎಂಚ ತೋಜುಂಡು ಅವು ಮಲ್ತದೇರು ಅಲ್ದು ಬೊಕ್ಕ ಜಾನುವಾರು ಮೇಲ ಮಂತೊಂದುಲ್ಲ ಕುಕ್ಕುಟ ಮೇಲ ಮಂತೊಂದುಲ್ಲ ಬೊಕ್ಕ ಮನೋರಂಜನೆ ಗಾತ್ರ ಜೈಂಟ್ ವೀಲ್ ಬೊಕ್ಕ ನಮ್ಮ ಆಹಾರ ಪದ್ಧತಿ ಮುಲ್ಪ ನಮ್ಮ ದಕ್ಷಿಣ ಕನ್ನಡ ಶೈಲಿದ ಎಂಕ್ಲು ವೆಜಿಟೇರಿಯನ್ ಬೇತೆ ನಾನ್ ವೆಜಿಟೇರಿಯನ್ ಬೇತೆ ಮಂತುದ್ದ ಅವತ್ತಂದ ವಿಚಾರಗೋಷ್ಠಿಗೆ ನೆಟ್ ಕೃಷಿ ಬಗ್ಗೆ ಮಸ್ತ್ ಮಾಹಿತಿ ಇತ್ತಿನಂಚಿನ ಮಸ್ತ್ ವಿದ್ಯಾವಂತರು ಮತ್ತ ಬತ್ತದ ಅಲ್ಪ ವಿಚಾರ ಸಂಖ್ಯೆ ಸಾಧಕರ್ನಕುಲು ಕೃಷಿ ಕ್ಷೇತ್ರ ಅಂದೆ ಅಗುಲ್ ಮಾತ ಬರೋಂದುರ್ಲೇರು ಅವತ್ತಂದೆ ನಮ್ಮ ರಾಜ್ಯ ಮಟ್ಟಡು ಕೆಲವು ಜನ ನಮ್ಮ ಗುರುತಿಸದಾದ ಆಗ್ಲೆಗ್ಲ ಅಲ್ಪ ಆ ಸಂದರ್ಭಡು ಮೂಜಿ ದಿನೊಟ್ಟು ಬೇತೆ ಬೇತೆ ದಿನ ಆಗ್ಲಿಗೆ ಸನ್ಮಾನ ಮನ್ಪುನ ಕಾರ್ಯಕ್ರಮ ಅಲ್ಲ ಅಲ್ಪ ನಮ್ಮ ದಿವಂದ ಅವತ್ತಂದೆ ಈ ಕೃಷಿ ಸಿರಿ ಮೂಜಿ ದಿನ ನಡತಿನಂಚಿನ ಪೂರ ಚಟುವಟಿಕೆನೆ ಅವೇನು ಸರ್ಕಾರಗೂ ಟರವು ಮಂಡನೆ ಮಲ್ಪೋಡೊಂದುಲ್ಲ ಐಟಿ ಎಂಕಲ್ನ ಮುಲ್ಕಿ ದುಂಬುಡ್ ದಿಂಚಿ ಒಂಚೂರು ಪಿರವರಿದನ್ ಪನ್ಪಿನ ಒಂಜಿ ಕೂಗು ಮಾತಕ್ಕೆ ಏನೊಂದು ಬರೋದುಂಡು ಅವತ್ತಂದೆ 2000 ವಿಧಾನಸಭಾ ಕ್ಷೇತ್ರ ಮುಲ್ಕಿ ಮೂಡಬಿದ್ರಿಂದ ಇತ್ತು ಅಂದೆ ಆ ಮುಲ್ಕಿ ಮೂಡಬಿದ್ರಿಂದ ಇತ್ತಿನ ಎಂಕಲ್ನ ದಾದ ಅಂದ್ ಗೊತ್ತಿಜ್ಜಿ ಅಂಚಾದ ಅವತ್ತು ಮುಲ್ಕಿ ಪುದರೆ ಆಯ್ತು ಮಾಜಿದಂಡು ಮೂಡಬಿದ್ರಿ ಕ್ಷೇತ್ರ ಅಂತ ಆತ ತಾಲೂಕು ಮಾನ್ಯತೆ ತಿಕ್ಕದುಂಡು 2019 ತಾಲೂಕಾದ ಡಿಕ್ಲೇರ್ ಆತಂಡು ಅಂಚೆ ಎಂಕ್ಲೆಲ್ಲ ಮಾತ ಒಂಜಿ ಜವನರಿಗೆ ಮಾತ ಒಂಜಿ ಆಸೆ ಮುಲ್ಕಿಲ ಒಂಜಿ ಮುಲ್ಕಿ ತಾಲೂಕ್ಲ ನಮ್ಮ ಕರ್ನಾಟಕ ಗುರುತಿಸಾದ್ ಬರೋಡು ಅಂಚೆ ಎಂಕ್ಲು ಈ ಚಟುವಟಿಕೆ ಮಲ್ತಂಡ ಎಂಕಲ್ನ ನಮ್ಮ ಊರಿಗೂ ಒಂಚೂರು ದುನ್ನ ಜಾಸ್ತಿ ತೋಜುಂಡು ಸರ್ಕಾರಲ ನಮ್ಮ ಅಂಚೆ ಅಂತ ಕಿಬಿ ಕೊರೋಡು ಬಂದ್ಪನ ಎಂಕಲ್ನ ಆಸೆ ಮುಲ್ಕಿಡ್ ಎಂಕುಲು ಒಂಜಿ ಕೃಷಿ ವಿಶ್ವವಿದ್ಯಾನಿಲಯ ಆವಡ್ ಬಂದು ಬಾರಿ ಆಸೆಡುಲ್ಲ ಒಂದೇನೊಂಜಿ ಬಾರಿ ಸಕ್ಸಸ್ಫುಲ್ ಮಂತದ ಈ ಕಾರ್ಯಕ್ರಮನು ಸರ್ಕಾರಗೂ ಎಂಕಲ್ನ ಆಗ್ರಹ ಮನ್ಪೋಡೊಂದಿಲ್ಲ ಎಂಕುಲು ಈ ಸಂದರ್ಭ ಎನ್ನೊಂದಿಲ್ಲ ಸ್ವಲ್ಪ ಜನರು ಆಯ್ತಾ ರಾಜಣ್ಣ ಇರು ಮುಲ್ಕಿ ಸೀಮ ಅರಸು ಕಂಬಳದ ಸಮಿತಿದ ಗುರುಕಾರಲ್ಲ ಅಂದೆ ಕೃಷಿಗೆಲ್ಲ ಅಂದೆ ಈ ಒಂಜಿ ಕೃಷಿ ಮೇಳೆ ಆ ಜಾಗಡ್ ಅತಂದಂಡ ನಮ್ಮ ಈ ಈತ ಕಾಲೋಡು ಈತ ಅಗತ್ಯ ಆದ ಕತೆ ನಿಜವಾದ ದುಮ್ಮು ಮಾತ ಕೃಷಿ ಮಲ್ಪುನಾಗ ನಂಗೆ ವಾ ರೀತಿದ ಮಲ್ಪೋಡು ಬಂದ್ಬಿನ ಅನುಭವ ಕಡಿಮೆ ಇತ್ತು ಆಮೇಲೆ ದುಮ್ಮದ ಜನಕುಲು ಇಲ್ಲಡೆ ಬೊಡನಾತ ಜನಕುಲು ಇತ್ತೇರು ಅಂಚೆ ಅದು ಕೃಷಿ ಸುಲಭ ಆಡು ನಾಕುಲೆ ಬೆಂದೊಂದಿತ್ತು ನಾಕುಲೆ ಮಲ್ತೊಂದಿತ್ತು ಇನ್ನಿತ ಒಂಚೂರು ಮಿಷಿನ್ ಮತ್ತೆ ಭತ್ತನಂದ ನಮ್ಮ ಸಾಗುವಳಿಗೆ ಮಸ್ತ್ ಪ್ರಯೋಜನ ಆಗ ಇನ್ನು ಜನತ ಬೆಳೆದಕಲ್ನ ಮಸ್ತ್ ನಂಗೆ ತೊಂದರೆ ಎಲ್ಲ ಉಂಟು ಯಾಕಂದಾಗ ಇನ್ನಿತ ದಿನೊಟ್ಟು ಮಲ್ಪುನ ನಮ್ಮ ಅರಿಕ್ ಬೊಡನಾತ ಬೆಲ್ಲ ಹೆಜ್ಜಿ ಅವತ್ತಂದ ಅರಿನ ಮಾರ್ದ ಕೃಷಿತ ಬೆಲ್ಲದಾಗಲೇ ಕೊರ್ಪಿನಾತ ನಮ್ಮ ಬೇಲದಕಲೆ ಕೊರ್ದು ಒರಿಯುನ ದಾಲೆಗೆ ದಿನದೆ ಪರದಾಲ ಇಜ್ಜಿ ಇಡಿ ವರ್ಷ ಬೆಂದದು ಅವೇನು ಬೆಲ್ಲದಾಗಲೇ ಪಟ್ಟುಡು ಹೊರತದ ಆಡ ಮಲ್ತಿನಕ್ಕೆ ಬೆಲ್ಲ ಇಜ್ಜಿ ಒಂಜಿ ಓ ಸೊತ್ತು ಆ ಮಲ್ತಿನದ ಬೆಲೆ ತೆಕ್ಕಂಡ ಮಾತ್ರ ಒಂಜಿ ಕೃಷಿ ಲಾಭ ಅಂತ ಬರ್ತನ ಮಾತ್ರ ಒಂಜಿ ಪಡ್ತಾರೆ ಪನಂತೇರು ಬೆನ್ನಿ ಬೆನ್ನೆ ಆಕೆರಿ ತಿಕ್ಕುನ ಖಾಲಿ ಧೂಳು ಮಾತ್ರ ಅಂತ ಅವನ್ನಾಗ ಮಣ್ಣೆಲ್ಲ ಪೊಣ್ಣೆಲ್ಲ ದೀಲೆಕೊಂಡು ಬಂದು ಹಿರಿಯರು ಒಂಜಿ ಪಂತಿನ ಒಂಜಿ ಗಾದೆ ಉಂಡು ನಿಜವಾದ ಮಣ್ಣಲ್ಲಿ ಬೆಂದಿನಂದ ಇಟ್ಟು ನಂಗೆ ಸೋಲಿಜ್ಜಿ ಖಂಡಿತ ಏಪೋಗ್ಲ ನಮ್ಮನ್ನು ಬುಡ್ದು ಬಾಡುಜಿ ಒಂಜಿ ದುಮ್ಮದ ಕಷ್ಟ ಕಾಲೋಡ್ಲ ನಮ್ಮ ಅವೇನು ಬೊಡನಾದ ಇಲ್ಲಾಡ ಕೃಷಿ ಮಲ್ತದ ಪೆತ್ತ ತಾಂಕದ ಅಜ್ಜೋನ ಮಲ್ತಿನ ಮಸ್ತ್ ಜನ ಎಡ್ಡಾತಿನಗುಲ್ಲೇರು ಇನ್ನಿತ್ತ ಐಕ್ ಬೋಡಾದ ಕೆಲವು ಸವಲತ್ತು ಸರ್ಕಾರ ಎಲ್ಲ ಕೊರೊಂದುಂಡು ಆ ಸವಲತ್ತನ್ನು ಜೊತೊಂಡೈತೆ ಒಂಜಿ ನಿಜವಾದ ವಿನಯ ಕೃಷಿ ಬೆಳೆಗಾರರ ಸಂಘದ ತುಂಬಾ ಇದನ್ನು ಬಾರಿ ಒಂಜಿ ಕೊಲ್ನಾಡದ ಗ್ರಾಮ ಅತಿಥಿ ರಾಜ್ಯೋಗ ಎಂಕಲಿಗೆ ಎಡ್ಡ ಕುದರನ್ ಗಣಪಿನ ಒಂಜಿ ಕಾರ್ಯಕ್ರಮ ಅಂದೆ ಎನ್ನುವಲ್ಲಿ ಎಡ್ಡ ಮಲ್ಪಾಡು ಖಂಡಿತ ವಿಜಯ ಒಂದು ಸುರುಕು ಒಂಜಿ 2 ತಿಂಗಳು ದುಂಬೆ ಆವಡುತ್ತನ್ ಬಹುಶಃ ಅಂಡ ಈ ಕೊರೋನಾ ಆತಂದ ಲಾಕ್ಡೌನ್ ವಿಚಾರೋಡ ಹತ್ರ ಪಿರೋಕೊಂಡು ಎತ್ತ ಬಗ್ಗೆ ಒಂಚೂರು ಮಾಹಿತಿ ಎಂಕಲ್ಲ ಜನವರಿ 14, 15, 14 ಆವಡೊಂದು ಎಂಕಲು ನಿಘಂಟು ಮಲ್ತದ ಎಂಕಲು ಪೂರ ವ್ಯವಸ್ಥೆ ಮಲ್ತಿದ್ದ ಅಂಡ ಗೌರ್ಮೆಂಟ್ದ ಒಂದು ಪತ್ತಿನ ದುಂಬು ಗೌರ್ಮೆಂಟ್ದ ವೀಕೆಂಡ್ ಕರ್ಫ್ಯೂ ಬತ್ತಿನ ಹತ್ರ ಎಂಕಲು ಪೋಸ್ಟ್ಪೋನ್ ಮಲ್ಪಡೋಣ ಅಂಡ್ ಪೋಸ್ಟ್ಪೋನ್ ಮಲ್ಪಡೋಕೆ ಎಂಕಲ್ನ 4 ತಿಂಗಳದ ಶ್ರಮ ಪೂರ ಅವರ ವ್ಯರ್ಥ ಆನಂದ ಎಂಕಲ್ ಬೇನೆತ್ತಂಡು ಅಂಡ ದೇವಿಯರ ದಯಟು ಕೂಡ ಎಂಕಲ್ನ ಟೀಮ್ ಅತಿ ಸ್ಟ್ರಾಂಗ್ ಆದ ಕೂಡ ಮಲ್ಪುವಂತ ಪಿದಾಡಿ ಎಂಕಲು ಅವೇನು ಎಂಕಲ್ ದಿಯ ಮಾರ್ಚ್ 11, 12, 13 ಅವು ದೀನ ಎಂಕಲ್ ಟೈಮ್ ದಯ ಪಂಡಾಗ ಎಂಕಲ್ನ ಗೌರ್ಮೆಂಟ್ದ ಏನ ಫೆಸಿಲಿಟಿ ತಿಕ್ಕೊಂಡಲ್ಲ ಅವು ಎಂಕಲ್ನ ವೀಕೆಂಡ್ ನಮ್ಮ ಮಾರ್ಚ್ ಎಂಡ್ ಆನಾಗ ಅವು ಬಕ್ಕ ತಿಕ್ಕುಜಿ ಬಂದ ಪ್ರಶ್ನೆ ಎಂಕಲು ಏನು ಮಾರ್ಚ್ 2nd ವೀಕ್ ದಿಗೆ ಬಕ್ಕ ಜೋಕುಲ ಎಕ್ಸಾಮ್ ಅಲ್ಲ ಆ ಟೈಮ್ ಇಜ್ಜಿ ಬಂದಗೋಸ್ಕರ ಎಂಕಲ್ ಜೋಕುಲ ಜಾಸ್ತಿ ಎಂಕಲ್ನ ಆಕರ್ಷಣೆ ಜೋಕುಲ್ ಬಕ್ಕ ಯುವ ಜನಾಂಗ ಬತ್ತದ ಮಾತ್ರ ಎಂಕಲ್ ಮಲ್ನ ಈ ಒಂದು ಕಾರ್ಯಕ್ರಮ ಸಕ್ಸಸ್ ಆಗೋದು ಪಾತ್ರ ದೊಡ್ಡ ಜೋಕುಲಿನ ಆಕರ್ಷಣೆ ಸರಿ ವಿಚಾರ ಸರಿ ಅಂದ್ರೆ ಎಂಚ ಖಾಲಿ ಭಾಷಣ ಮಲ್ತಂದ್ರೆ ಜೋಕುಲ್ ಬರ್ಪೇರ ಅಜ್ಜಿ ಜೋಕುಲ್ನ ಎಂಕುಲು ಇತ್ತೊಂಜಿ ಸಾಧಾರಣ ಒಂಜಿ 50 ಸ್ಕೂಲು ಪೋದು ಎಂಕುಲು ಆಗಲ ಕೈತೋಟ ಪೂರ ಎಂಕಲು ವೀಕ್ಷಣೆ ಮಲ್ದ ಆ ವೀಕ್ಷಣೆ ಮಲ್ದ ಎಂಕಲ್ ಬೆಸ್ಟ್ ಕೈತೋಟ ಏರ್ನ ಉಂಡು ಆಗಲ ಎಂಕುಲು ಆಗಲ ನಮ್ಮ ವೇದಿಕೆ ಆಗಲ ಎಂಕಲು ಸನ್ಮಾನ ಮಲ್ಪರಲ್ಲ ಬೊಕ ಪ್ರತಿ ಸ್ಕೂಲ್ದ ಜೋಕುಲ್ ಸ್ಕೂಲ್ಗೆ ಒಂಜಿ ಎಂಕಲು ಸರ್ಟಿಫಿಕೇಟ್ ಕೊಡ್ಪ ಎಂಕಲು ದಯಪನ್ನಾಗ ಜೋಕುಲಿಗೆಲ್ಲ ಎನ್ಕರೇಜ್ ಆವಡು ಅನ್ನೋ ವಿಷಯ ಅವೇ ಅತ್ತ ಒಂದು ಎಂಕಲು ಬರ್ಪಿ ವರ್ಷ ಕೂಡ ನನ್ನ ನೆಕ್ಸ್ಟ್ ಕೃಷಿ ಮೇಲೋಡ ಎಂಕಲು ಆಗಲಿಗೆ ಆ ನೀ ಇತ್ತೇನೆ ಆಗಲಿಗೆ ಅವೇನು ಐಕ್ ಬೋರ್ಟ್ನ ಒಂಜಿ ಸಂಪನ್ಮೂಲಕ ಎಂಕಲು ಬೀಜ ಏನ ಕೊರ್ದು ನೆಕ್ಸ್ಟ್ ಈಗ ಎಡ್ಡ ರೀತಿದಾಗ ಕೈತೋಟ ಬರಡು ಅನ್ನೋ ಆಸೆ
ಬೊಕ ಜೋಕುಲು ಇತ್ತೆ ಎಂಕಲ್ನ ಏನು ಮಂಡ ವಿಮುಖ ಆತಿರು ಈ ನಮ್ಮ ಕೃಷಿ ಪಂಡ ಏನಾತ ಮಂಡ ಅವು ಒಂಜಿ ಏರೆಲ್ಲ ಬೊರ್ಚಿಂದ ಆತಂಡು ನೆ ಪಂಡ ಇಟ್ಟು ಲಾಭ ಇಜ್ಜಿ ಎಂಕುಲು IT ಪೋಂಡ ಜೋಕುಲು ಜಾಸ್ತಿ ಸಂಪಾದನೆ ಮಲ್ಪನ ಅಪ್ಪೆಮ್ಮೆಗಳ ಒಂಜಿ ವಿಚಾರ ಉಂಡು ಆ ವಿಚಾರ ಎಂಕುಲು ಇಜ್ಜಿ ಎಂಗ ಕೃಷಿಟೆ ಎಂಕಲಿಗೆ ಬೋಡ್ತನ ಸಂಪಾದನೆ ತಿಕ್ಕುಡು ಏರ್ನ ಅಂಡರ್ ಕೈ ಕೆಳಗೆ ಕೆಲಸ ಮಲ್ಪನ ಅಗತ್ಯ ಇಜ್ಜಿ ಬನ್ನು ತೋಪ ಹೊಡೆದು ಎಂಕಲ್ ಒಂಜಿ ಆಸೆ ಅಂಜನೆ ಬಂದಲೆ ಈ ಒಂಜಿ ಕಾರ್ಯಕ್ರಮ ಸೀದಾ ಪ್ರಸಾರ ಅಂಚಾತ್ರ ನೆಟ್ ನಿಕಲ್ನಲ ವಿಚಾರಗಳು ಮುಖ್ಯ ಆಪುಂಡು ಲೆಪ್ಪು ಕೊರಲಿ ನಿಕಲ ವಿಚಾರಗಳು ಇತ್ತು ನನ್ನ ಪಟ್ಟಣದಲ್ಲಿ 63 62 32 40 ನೆಕ್ ಲೆಪ್ಪು ಕೊರಲೆ ನಿಕಲ ಪ್ರಶ್ನೆಯಲ್ಲಿ ಖಂಡಿತ ಬಂದ ಉತ್ತರ ಮೂಜಿ ಜನ ಕೊರಲ್ಲ ತಯಾರಾದ ಕುಲ್ದೇರು ಬಂದು ಬಂದು ಜೀವನ ಇತ್ತೆ ಸ್ವಾಗತ ಸಮಿತಿ ಇಡ್ಲವಲ್ಲ ರೀ ಮಲ್ಲ ಜವಾಬ್ದಾರಿ ರೇಗ್ಲ ಉಂಟು ಏರ್ಪುರ ಬರ್ಪೇರು ಖಾಲಿ ಒಂಜಿ ಒಂದು ಎಲ್ಲಿಯ ಮಟ್ಟದ ಮೇಳ ಆಯ್ತು ರಾಜ್ಯ ಮಟ್ಟದ ಮೇಳ ನೆಟ್ಟದ್ರ ಮಲ್ಲ ಜನಕ್ಕೂ ಬರ್ಪೇರು ಒಂದು ನಿರೀಕ್ಷೆ ಖಂಡಿತ ಅಲ್ಲ ಒಂದು ಜನಕ್ಕೆ ನಮ್ಮ ಮಾತ ರಾಜ್ಯದ ಮಸ್ತ್ ಮಂತ್ರಿನಗಳು ಬರ್ರಲ್ಲೇರು ಪಶು ಸಂಗೋಪನೆ ಇಲಾಖೆ ಮಂತ್ರಿ ಬರ್ರಲ್ಲೇರು ಕೃಷಿ ಸಚಿವರಾಯನ BC ಪಾಟೀಲ್ ಬರ್ರಲ್ಲೇರು ನಮ್ಮ ಕೇಂದ್ರದ ಕೃಷಿ ಮಂತ್ರಿ ಆಯ್ನ ಶೋಭಾ ಕರಂದ್ಲಾಜೆ ಮುಖ್ಯಮಂತ್ರಿಲೇ ಬರೋದಿಲ್ಲ ಮುಖ್ಯಮಂತ್ರಿಲ ಬರೋದಿಲ್ಲೇರಿ ಮಾಜಿ ಮುಖ್ಯಮಂತ್ರಿಲ ಬರೋದಿಲ್ಲೇರಿ ಈ ಕಾರ್ಯಕ್ರಮಗೂ HD ಕುಮಾರಸ್ವಾಮಿ ಬೊಕ್ಕ ನಮ್ಮ ಮಾತ ಸ್ಥಳೀಯ ಶಾಸಕರು ಬೊಕ್ಕ ನಿಗಮದ ಅಧ್ಯಕ್ಷರ ನಗುಲು ಬೊಕ್ಕ ನಮ್ಮ ಊರ್ದ ಕೆಲವು ಗಣ್ಯ ವ್ಯಕ್ತಿಲು ಬೊಕ್ಕ ಇನ್ಸ್ಟಿಟ್ಯೂಷನ್ದ ಹೆಡ್ ನಗುಲು ಯೂನಿವರ್ಸಿಟಿದ ಚಾನ್ಸಲರ್ ನಗುಲು ಮಸ್ತ್ ಜನ ಈ ಕಾರ್ಯಕ್ರಮಕ್ಕೆ ಬರಲೇರು ಆಗಲ್ಲ ಮಾತ ಪ್ರೋತ್ಸಾಹ ಆರೆಂಡು ಎಂಕುಲು ಮಾತ ಆಗ್ಲೇಗ ಒಡ್ಡೆ ರೀತಿಯ ವ್ಯವಸ್ಥೆಯನ್ನು ಮಂತೊಂದುಲ್ಲ ವ್ಯವಸ್ಥೆ ಅಂದು ಬಂಡರು ವಾ ರೀತಿಯ ವ್ಯವಸ್ಥೆ ಬತ್ತಿನಕಲೆ ಗೇಂಚ ಬತ್ತಿನಗಲೆಗ್ ಎಂಕಲ್ನ ಸ್ವಾಗತ ಸಮಿತಿ ಬಂದು ಎಂಕುಲು ಬೇತೇನೊಂಜಿ ರಚನೆ ಮಂತದ ಐಟ್ ರಾಮಚಂದ್ ನಾಯ್ಕರ್ಲ ನಮ್ಮ ಮೇನ್ ಆದ ಉಲ್ಲೇರು ಆರು ಎಂಕುಲು ಮಾತೆರೆಲ್ಲ ಬತ್ತದ ಎಂಕಲ್ನ ಗುತ್ತುದ ಚಾವಡಿ ಬಂದು ಮಲ್ತೊಂದುಲ್ಲ ಐಟ್ ಅಲ್ಪ ಎಂಕುಲು ಆಗ್ಲೇನು ಪೂರ ಕುಲ್ಲಾದ ಉಪಚಾರ ಮಂತದ ಬೊಕ್ಕ ಎಂಕುಲು ಆಗ್ಲೇನು ವೇದಿಕೆ ದಂಚಿಲ್ ಎತ್ತಂದು ಬೋಪಿನ ಕಾರ್ಯಕ್ರಮ ಅಲ್ತ ಬೊಕ್ಕ ವೇದಿಕೆ ಸಮಿತಿ ಪನ್ಪಿನ ಎಂಕಲ್ನ ಬೇತೇನೆ ಉಂಡು ಅಲ್ಪ ವೇದಿಕೆದವೇನು ಪೂರ ಅಗುಲು ತೂಪೇರು ಅಲ್ತ ಬೊಕ್ಕದ ನಮ್ಮ ಊಟೋಪಚಾರ ಎಂಚಿನ ಉಂಡು ಐತೊಂಜಿ ನಮ್ಮ ಸಮಿತಿ ಬೇತೇನೆ ಉಂಡು ಅವೇನು ಮಂತದ್ದು ಅಗುಲು ಪೂರ ನಮ್ಮ ಈ ಮೇಲನ್ನು ವೀಕ್ಷಣೆ ಮಂತದ್ದು ಆಗ್ಲಿಂದ ಕೊನೋದು ಬಿಡ್ಪು ಅಂಚಿನ ವ್ಯವಸ್ಥೆ ಮುಟ್ಟ ಎಂಕುಲು ಮಾತಾಯ್ಕೆ ವ್ಯವಸ್ಥೆ ಮಂತದ್ದು ಐತ ಒಟ್ಟು ಖಾಲಿ ಬೆನ್ನಿ ಮಾತ್ರ ಈ ಕೋರಿಯ ಒಂದು ಮೇಳ ಪರ್ಯ ಕುಕ್ಕುಟೆ ಮೇಳ ನಮ್ಮ ವಿಶೇಷವಾದ ಗೋ ಸಂಪತ್ತು ನಮ್ಮ ಮಲ್ಲ ಜಾನುವಾರು ಮೇಳ ಅವಲ ಉಂಡು ಐತ ಬಗ್ಗೆ ಒಂಚೂರು ಮಾಹಿತಿ ಕೊಡ್ಕೊಂಡು ಜಾನುವಾರು ಎಂಕ್ಲು ವಿವಿಧ ತಳಿದ ಜಾನುವಾರು ಪಂಡ ದನ ಅವೇನು ಎಂಕ್ಲು ಎಡ್ಡೆ ಜಾಗಿಡ್ ಅವೇನು ನೆರೆಲ್ದ ಅಡಿಟ್ ಐಕ್ ಬೋಡಿತಿ ನಂಚಿನ ನೇಚರ್ದ ನಡುಟೆ ಎಂಕುಲು ಐಕ್ ವ್ಯವಸ್ಥೆ ಮಂತೊಂದುಲ್ಲ ಐಕ್ ಎಂಕಲ್ನ ಗಂಗಾಧರ್ ಶೆಟ್ಟಿ ಬರ್ಕೆ ಪನ್ಪಿನಾರ ಐತ ಉಸ್ತುವಾರಿನ ಗೆತ್ತೊಂದೇರು ಆರು ಮೂಜಿ ದಿನಲ್ಲ ಅಲ್ಪ ನಮ್ಮ ಗೋವು ಕಣತದ ಅಲ್ಪ ದೀಪವೇರು ಐಟ್ ಬೇತೆ ಬೇತೆ ತಳಿ ಉಂಡು ಅವತ್ತಂದೆ ಅವಳು ಗೋ ಪೂಜೆಗ್ಲ ಅವಕಾಶ ಮಂತೊಂದುಲ್ಲ ಪಂಡ ಬೇತೆ ಕಲೆ ಬತ್ತಿನಗ್ಲೆಗ್ಲ ಗೋಪೂಜೆದ ವ್ಯವಸ್ಥೆ ಎಲ್ಲ ಮಂತೊಂದುಲ್ಲ ಬೊಕ್ಕ ಅವತ್ತಂದೆ ಇತ್ತೆ ಅಲ್ಪ ಕುಕ್ಕುಟ ಮೇಲೆಲ್ಲ ಇಂಕ್ಲು ವ್ಯವಸ್ಥೆ ಮಂತದ ಐಕ್ಲ ಪಿದಾಯದ ಜನಕ್ಕುಲು ಬತ್ತದ ಐತ ಐಟ್ ಭಾಗವಹಿಸೊಂದು ಬೇತೆ ಬೇತೆ ಬರ ಪೂಂಜರ್ ನಕುಲ್ ಬರ ಕೋರಿಲ್ ಬರ್ಪ ಅಂದ ಬೇತೆ ಬೇತೆ ಒಂಜಿ 500 ಮಿತ್ ಹೊರಕ್ಕು ಕೋರ್ಲು ಬರ್ಪನ ಸಾಧ್ಯತೆ ಉಂಟು ಅಂಚನೆ ವಿಚಾರ ಐಡ್ ಬೊಕ್ಕ ವಿಚಾರ ಸಂಕಿರಣ ಖಂಡಿತವಲ್ಲ ಬೋಡ ಬಂದು ಮೇಳ ಪನ್ನಾಗ ವಾ ರೀತಿಯ ವಿಚಾರ ಸಂಕಿರಣ ಸಂವಾದಲು ಒಂದೇ ಬಗ್ಗೆ ವಿಚಾರ ಸಂಕಿರಣ ಪನ್ನಾಗ ನಮ್ಮ ಆ್ಯಕ್ಚುಲಿ ಕೃಷಿಗೆ ಸಂಬಂಧಪಟ್ಟಿದ ಇತ್ತ ನಂಗೆ ಒಂಜಿ ಮೌಲ್ಯವರ್ಧನೆ ಇದು ಕೃಷಿದ ಮೌಲ್ಯವರ್ಧನೆ ಇಸ್ ಇಂಪಾರ್ಟೆಂಟ್ ದೇ ಬಂದಾಗ ಆಯ್ತದ ನಮ್ಗೆ ಒಂಜಿ ಮೂಲ ಬುಲೆ ಮಲ್ತಂಡ ಆಯ್ತಾ ನೆಕ್ಸ್ಟ್ ಏನಾಯ್ತಾ ಮೌಲ್ಯವರ್ಧನೆ ನಂಗೆ ಗೊತ್ತುಜಿ ನಮ್ಮ ಡೈರೆಕ್ಟ್ ಅವೇನು ಮಧ್ಯವರ್ತಿನ ಮುಖಾಂತರ ನಮ್ಮ ಸೇಲ್ ಅಲ್ಪ ಅದಾಗ ನಂಗೆ ತಿಕ್ಕುನ 10 ರೂಪಾಯಿ ಅಂಡ ಮಧ್ಯವರ್ತಿಗೆ 20 ರೂಪಾಯಿ ತಿಕ್ಕೊಂಡು ಆಗ ಅವೇನು ಫಿನಿಶ್ ಮಲ್ತಿನಾಗ 10 ರೂಪಾಯಿ ತಿಕ್ಕೊಂಡು ಆಯ್ತಾ ನಡುತ್ತಾ ಅವನೇನು ಮಧ್ಯವರ್ತಿನ ಗೆತ್ತದ ಎಂಕುಲು ಡೈರೆಕ್ಟ್ ಎಂಕುಲು ಅವೇನಂಜಿ ಬುಲೆಪಾಯನವೇನು ಡೈರೆಕ್ಟ್ ಎಂಕುಲು ಎಂಕಲ್ನ ಒಂಜಿ FM ಅಲ್ದ ಎಂಕುಲು ವಿನಯ ತೆಂಗು ಬೆಳೆದ ಸಂಘ ಬಂದು ಅದು ಗೆತ್ತೊಂದು ಎಂಕುಲು ಅವೇನು ಎಂಕುಲೆ ಮೌಲ್ಯವರ್ಧನೆ ಮಲ್ಪನ ಪ್ಲಾನ್ ಉಂಡು ಎಂಕಲ್ನ ಫ್ಯೂಚರ್ಡ್ ಆಯ್ತಾ ಮಲ್ದಜ ಎಂಕುಲು ಅಂಚಿನ ಒಂಜಿ ಸೆಮಿನಾರ್ ಉಂಡು ಆಯ್ತಾ ಒಟ್ಟಿಗೂ ಹಲವಾರು ಸೆಮಿನಾರ್ ಉಂಡು ದೇವನ್ನಾಗ ಇರು ಎಂಕಲ ಇನ್ವಿಟೇಷನ್ ತೂದಿಪ್ಪರು ಸುರುಕದ ಜೋಕುಲ್ ನೊಟ್ಟೊಂಜಿ ಸಂವಾದ ಉಂಡು ಜೋಕುಲ್ನ ಒಟ್ಟಿಗೆ ಒಂಜಿ ಎಂಕಲ ಐತ ಐನ್ ಯೂನಿವರ್ಸಿಟಿ ಚಾನ್ಸಲರ್ ಬರೋದಿಲ್ಲ ವೈಸ್ ಚಾನ್ಸಲರ್ ಅವರು ಈ ಒಂದು ಎಂಕಲ ನಮ್ಮ ಹಾಸನ ನೋಡಿದ್ಲ ಒಂಜಿ ಹಾಸನ ಅಗ್ರಿಕಲ್ಚರ್ ಕಾಲೇಜ್ದ ಒಂದು VC ಬರೋದಿಲ್ಲ ಆರು ಒಟ್ಟುಗಳ ಜೋಕುಲ್ ಬರೋದಿಲ್ಲ 2 ಬಸ್ ಜೋಕುಲ್ ಬರೋದಿಲ್ಲ ಅಲ್ತರದು ಬೊಕ್ಕ ಲೋಕಲ್ದ ಪೂರ ಜೋಕುಲ್ ಎಂಕಲ್ ಒಂಜಿ 2,000 ಜೋಕುಲ್ ಎಂಕಲ್ ಇನ್ವೈಟ್ ಮಾಡ್ತೊಂದಿಲ್ಲ ಒಂಜಿ ನಮ್ಮ ಇನಾಗ್ರೇಷನ್ ಅಂದ್ರೆ 11th 19 ತಾರೀಕಿಗೆ ಮಧ್ಯಾಹ್ನ ಬಕ್ಕ ಒಂಜಿ 3 ಗಂಟೆ ಹಿಡಿದು 4 ಗಂಟೆ ಮಟ್ಟ ಜೋಕುಲ್ನೇ ಒಂದು ಸಂವಾದ ಉಂಟು ಯಾರ ಬಂಡ ನಮ್ಮ VC ಒಟ್ಟುಗಳ ಬಕ್ಕ BC ಪಾಟೀಲ್ನ ಒಟ್ಟಿಗೂ ಆಯ್ತು ನಮ್ಮ ಬಕ್ಕ ರೈತರ ಒಟ್ಟಿಗೂ ರೈತರೆಲ್ಲ ಉಪ್ಪಿರೋರು ಆಯ್ತು ಒಟ್ಟಿಗೂ ಅಕಲ್ಲ ಒಟ್ಟಿಗೂ ನಮ್ಮ ನೇರ ಸಂವಾದ ಉಪ್ಪುಂಡು ಅಕಲ್ಲ ಇಂಜಿನಿಯರ್ ಪ್ರಾಬ್ಲಮ್ ಇತ್ತು ನಂಡ ಅರ್ಪ ನಮ್ಮ ಪಂಡಿನ ನಂಡ ಐಕ್ ಸ್ಪಾಟೆಡ್ ನಮ್ಮದಲ್ಲ ಈಗ ಒಂದು ಡಿಸಿಷನ್ ಕೊರಲಿ ಬಂದು ಒಂಜಿ ಆಸೆ ಎಂಕಲ್ನ ಆಯ್ತಾ ಒಟ್ಟಿಗೂ ಹಲವಾರು ಸಂವಾದ ಉಂಡು ಒಂದು ಎಂತ ಒಂಜಿ ಯುವ ಜನರಿಗಾಗಿ ಆಧುನಿಕ ಕೃಷಿ ಆಯ್ತಾ ಒಟ್ಟು ಕೇಂದ್ರ ಮತ್ತು ರಾಜ್ಯ ಸರ್ಕಾರದಿಂದ ರೈತರು ಸಿಗುವ ಸೌಲಭ್ಯ ಅವು ಮೇನ್ ಬೋರ್ಡ್ ಅಂಕಿತ್ತೆ ಬೊಕ್ಕ ಕೃಷಿ ಉತ್ಪನ್ನಗಳ ಮೌಲ್ಯವರ್ಧನೆ ಕಾಲಮಾನ ಆಧಾರಿತ ಕೃಷಿ ನಮ್ಮದವನ್ನ ಕಾಲಮಾನ ನಮ್ಮ ತೀನ ಮತ್ತು ಬಂಡ ನಮ್ಮ ವಾವ ಟೈಮ್ ನಮ್ಮ ಏನು ಪೂರ ಬೀಜ ಪಾರ್ದು ದಿಪ್ಪು ಅಂಡ ಕೆಲವು ನಮ್ಮ ಹಾಳಾಪುಡು
ಯಾಕೆ ನಮ್ಮ ಈ ಕಾಲಮಾನ ಆಧಾರಿತ ಕೃಷಿ ಮೇಯ್ನ್ ನಾವು ವಿಷಮುಕ್ತ ಆಹಾರ ನಮ್ಮ ತಿನ್ಪುನ ಆಹಾರ ಯಾಪಲ ವಿಷಮುಕ್ತಾದಿಪ್ಪಡು ದಯಪನ್ನ ಇನ್ನಿಕ್ಕೆ ಗೊತ್ತಿಪ್ಪು ನಮ್ಮ ಸಾವಯವ ಆರ್ಗ್ಯಾನಿಕ್ ಇನ್ನು ದಯಪನ್ನ ನಮ್ಮ ಈ ಕ್ಯಾನ್ಸರ್ ಜಾಸ್ತಿ ಅವರ ಕಾರಣ ಒಂದೇ ಕೊಡ್ತಾಗ ನಮ್ಮ ಪಾಡ್ನ ಪೆಸ್ಟಿಸೈಡ್ ನಮ್ಗೆ ಈ ಕ್ಯಾನ್ಸರ್ ಜಾಸ್ತಿ ಅವನೊಂದು ಐತ ಬಗ್ಗೆ ಎಲ್ಲ ಒಂಜಿ ನಮ್ಮ ವಿಚಾರಗೋಷ್ಠಿ ಐತ ಬಗ್ಗೆ ಒಂದು ಅವರ ಉಂಟು ದಯಪನ್ನಾಗ ನಮ್ಮ ಒಂಜಿ ವಿ ಸಿ ಆರು ಸ್ಪೆಷಲಿಸ್ಟ್ ಇನ್ ಆಂಕಾಲಜಿಸ್ಟ್ ಆರ್ನ ಮುಖಾಂತರ ನಮ್ಮ ಒಂಜಿ ಜಸ್ಟ್ ಆರ್ನಲ್ಲ ಅಭಿಪ್ರಾಯ ಕೇಳೋದಿಲ್ಲ ಐತೆ ಒಟ್ಟಿಗೂ ಜಲ ಸಂರಕ್ಷಣೆ ಈ ಪಂದ್ ಕೇಂದಿಪ್ಪರು ನೀರ್ದ ಸಂರಕ್ಷಣೆ ಅನ್ನೊಂದು ಇತ್ತೆ ಮಾತೆ ಕೋಡ್ಲ ನೀರ್ದ ಹಾಕಾರ ಹಾಕೊಂಡು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ನಿತ್ಯ ಬರಗಾಲ ಅಂದು ಘೋಷಣೆ ಮಲ್ದಿರು ಅವು ಅವರ ಬಲ್ಲಿ ಬರಗಾಲ ಅಂದು ಬರೆ ಬಲ್ಲಿ ನಂಗೆ ಅಂಚೆ ದಾದ ಮಲ್ಪೋಲಿ ನಮ್ಮ ನಂಗೆ ಒಂಜಿ 3 ತಿಂಗಳು 4 ತಿಂಗಳು ಬರ್ಸ ಬರ್ಪೋಡು ಆಡ ನೀರು ನಮ್ಮ ಓಲ್ಲ ಉಂತಾದಿ ಪೂಜೆ ಬಚ್ಚೊಂದು ದಯಪಂಡ ನಮ್ಮ ಓಲ್ಲ ಕಂಡ ಬುಲೆ ಪೂಜೆ ನೀರು ಒಂಜಿ 8 ತಿಂಗಳು ನೀರು ಉಂಟು ನೀರೇ ಉಂತುಜಿ ಆಯ್ತಾ ಒಟ್ಟು ನಮ್ಮ ಇತ್ತಿನ ಪೂರ ಕೆರೆ ಉನೇನು ಪೂರ ನಮ್ಮ ಬಂದ್ ಆಗ್ತದೆ ನಿಗಿದ ಅವಲ ನಮ್ಮ ರೀಓಪನ್ ಮಲ್ತದೆ ನಮ್ಮ ಕೆರೆ ಸಂರಕ್ಷಣೆ ಮಲ್ಪಡು ಆಯ್ತು ಒಟ್ಟಿಗೆ ನಮ್ಮ ಈ ಅಡಿಲ ಮುಕ್ತ ಗ್ರಾಮ ಮಲ್ತಂಡ ನಿಂಗೆ ನೀರಿದ ತಾಪತ್ರೆ ಬರಂದು ಅನ್ಪಣ ನನ್ನ ಅಭಿಪ್ರಾಯ ರಾಮಚಂದ್ರ ನಾಯ್ಕ ನಂಡ ಮುಲ್ಕಿಡ್ ನೆರ್ದು ದುಂಬುಲ ಇಂಚಿತ್ತಿನ ಒಂಜಿ ಮೇಳ ಆತನ ಒಂಜಿ ಸುದ್ದಿ ತಿಕ್ಕದ ಬಗ್ಗೆ ಹಿರಿಯರಾಯನ ಕೀರ್ತಿಶೇಷ ರಾಮಕೃಷ್ಣ ಪೂಂಜರ್ನ ಟೈಮ್ ಉಂಡು ಒಂಜಿ 75 ವರ್ಷದ ದುಂಬು ಜಿಲ್ಲಾ ಮಟ್ಟದ ಒಂಜಿ ಕೃಷಿ ಮೇಳವನ್ನು ಮಲ್ತಿತ್ತೇರು ಆನಿದ್ದ ದಿನಟ ಬಾರಿ ಪುದಾರನ್ನು ಪಡೆದ ಒಂಜಿ ಕಾರ್ಯಕ್ರಮ ಆದಿತ್ತಂದು ಅಣ್ಣ ಇನ್ನು 75 ವರ್ಷದ ಒಕ್ಕ ವಿನಯ ಬೆಳೆಗಾರ ಸಂಘದ ಅಧ್ಯಕ್ಷರು ಒಂಜಿ ಉಮೇದಡ್ ಈ ಕಾರ್ಯಕ್ರಮ ನಡತೊಂದುಂಡು ಏತು ಜನ ಈ ಸರಿ ಬರುವೇರು ಪನ್ನ ಒಂಜಿ ನಿರೀಕ್ಷೆ ಉಂಟು ನಿರೀಕ್ಷೆ ಇತ್ತು ಯೋಜನೆ ಬಡವನ ವ್ಯವಸ್ಥೆ ಬಡ ವ್ಯವಸ್ಥೆಗೆ ಮಾತ್ರ ನಮ್ಮ ಮಲ್ತೊಂದುಂಡು ಜನಸಂಖ್ಯೆ ಎಲ್ಲ ಐತೆ ಜೋಕುಲ್ಲ ಬರ್ಪಿರು ಕೃಷಿ ತಗಲೆಗಳ ಉಮೇದುಂಡು ದಾವನ್ನಾಗ ಒಂಜಿ ಕೃಷಿ ಪನ್ಪಿನ ಮಾತೆರೆಗಳೈತೆ ಉಮೇದು ಬೈದು ನಿಂತ ದಿನೊಟ್ಟು ಕೃಷಿ ಅವಲಂಬನೆ ಮಲ್ತಿನ ಕಡಿಮೆ ಇತ್ತಿರಡಲ್ಲ ಕೃಷಿ ಜಿಂದಂಡ ಬಣ್ಜಿಗೆ ದಾಲ ನಂಗೆ ಪಾಡ್ಲಕ್ಕಂತಿನ ಐಟಮ್ ತಿಕ್ಕುಜಿ ಇನ್ನಿ ಅರಿ ತಿಕ್ಕಜಿಂದಂಡ ದಾಲ ಮಲ್ಪ ದುಡ್ಡಾಂಡಿ ಎತ್ತದ ದುಡ್ಡು ನಂಗೆ ತಿನ್ರೆ ಆಬುಜಿ ಕೃಷಿತ ಸವಲತ್ತು ಇತ್ತೆ ದುಮ್ಮತ ನಮ್ಮ ಸಾಗುವಳಿ ಮಲ್ಪುನಾಗ ಇನ್ನಿಕ್ಕೆಲ ಒಂಜಿ ಕೃಷಿ ಖಾಲಿ ಭತ್ತ ಹತ್ತಿರ ತೆಂಗುಂದತ್ತು ತರಕಾರಿ ಮಲ್ತದ ನಂಗೆ ವರ್ಷಕ್ಕೆ ದಾದ ಬೋಡು ಮುಂಚಿ ತರಕಾರಿ ಎಂಚಿನ ವರ್ಷದ ಪುಳಿ ಮಾತ ಇಲ್ಲಡೆ ಸವಲತ್ತುಲುಂಡು ನಮ್ಮ ಪೇಂಟದಗಲಿಗೆ ತಿಂದ ತಿಕ್ಕಿ ಜಿಡ್ಲ ಊರ್ದಗಲಿ ಫ್ರೆಶ್ ಆದ ತಿಕ್ಕೊಂಡು ಇನಿ ಸಾವಯವ ಕುಡಂಜಿ ವಿಚಾರ ಮರಣಿ ಕೊರೋನಾ ಡಿಡಿ ಲೋಕಗೆ ತೊಂದರೆ ಆನಂದಂಡಲ್ಲ ಕೃಷಿ ಒಂದೇ ಕಮ್ಮಿ ತೊಂದರೆ ಆಯ್ತಿನೇರೆ ಬಣ್ಣ ನಮ್ಮ ಬೆನ್ನಿ ದಾಖಲೆ ಯಾವದಂಡ ಐಟ್ ಮಸ್ತ್ ಪ್ರಯೋಜನಲುಂಡು ಇನ್ನಿತ ಒಂಜಿ ಸರ್ಕಾರದ ಸವಲತ್ತು ಕೊರ್ಪಿನ ಟಾಡ್ ಅತ್ತದ ಮೂಲ ಮಲ್ಪನ ಕೃಷಿ ಟಾಡ್ ವ್ಯತ್ಯಾಸ ಮಸ್ತ್ ಇತ್ತು ನಾವೇನು ಹೊಂದಾಣಿಕೆ ಪೋದು ಕೃಷಿ ಉತ್ಪತ್ತಿ ಬರೋಡು ಪನ್ಪಿನ ಉದ್ದೇಶ ಕಾರ್ಯಕ್ರಮ ಆಯೋಜನೆ ಆಗ್ತದೆ ಅಂಚಾದ ಕೃಷಿ ಸಕ್ಸಸ್ ಆಪುಂಡು ಬಂದ ಡೌಟ್ ಐತಿ ಖಂಡಿತ ಈರ್ವಂಡರು ಇನ್ನಿ ಕುಡರ ಕೃಷಿ ತಂಚಿ ಜನಕುಲು ಬರೊಂದುಲ್ಲೇರಂದು ಮಲಮಲ ಕಲ್ದಿನಕುಲ್ಲ ಈ ವೇದಿಕೆಡು ಭಿನ್ನಾದಿಕೆಡು ಮೂಜಿ ಜನ 2 ಜನ ಇಂಜಿನಿಯರ್ ನಕುಲು ವಿಶೇಷವಾದ ಪನ್ನೋಡಾಯಿ ನಾವು ಅಧ್ಯಕ್ಷರಲ್ಲ ಇಂಜಿನಿಯರ್ ಅತನ ಜೀವನ್ ಶೆಟ್ರ್ ಆರ್ಲ ಇಂಜಿನಿಯರ್ ಆದುಲ್ಲೇರು ಜೀವನ್ರ ಇತ್ತೆ ಕೃಷಿಗೆ ತಿಕ್ಕೊಡನ ಮಾನದಿಗೆ ತಿಕ್ಕೊಂದು ಜೀವನ ಒಂಜಿ ದೂರ ಉಂಡು ಸರ್ಕಾರ ಈ ರಾಜಕೀಯಡ್ಲ ಉಲ್ಲಾರ ಒಂಜಿ ಸರ್ಕಾರ ಹೆಂಚಿನ ಪ್ರಯತ್ನ ಮಲ್ಪೋಲಿ ಆ ರೀತಿಯ ಪ್ರಯತ್ನ ಮಲ್ತಂದ್ರೆ ಕೃಷಿ ನಿದ್ದರ್ಪೋಲಿ ಕೋವಿಡ್ ಬರ್ತಿನ ಸಮಯಡು ಮಾತಾ ವಿದ್ಯಾವಂತರಿಗೆಲ್ಲ ಈ ಕೃಷಿತ ಬಗ್ಗೆ ಆಸಕ್ತಿ ಬರ್ತನೆ ಅಂಡ ಹೊರನೇ ಪೋದು ಕೃಷಿಗೆ ಕೈಪಾಡ್ರೆ ಪೋನಾಗ ಹಗ್ಲೆಲ್ಲ ಪೂರ ಅವರ ಕಂಗಾಲಾತಿನ ಪರಿಸ್ಥಿತಿ ಇತ್ತಂಡು ಅವತ್ತಂದೆ ಸರ್ಕಾರೋಡು ನಮ್ಮ ಎಂಚಿನಾತನ ಬಂಡ ನಮ್ಮ ಸ್ಪೆಷಲಿ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಮೂಲ ಕಲ್ದಿನಗುಲು ಕೃಷಿ ಮನ್ಪನಗುಲು ಬಾರಿ ಕಮ್ಮಿ ಪೂರ ಪರವರು ಪೋಪಿನಿ ವಿದೇಶ ಪೋಪಿನಿ ಕೆಲಸ ಮಂತೊಂದಿತ್ತೇರು ಮೂಲ ಭತ್ತದ ಬನ್ನಾಗ ಈ ಸರ್ಕಾರದ ಎನ್ನ ಲೆಕ್ಕೋಡು ಸರ್ಕಾರಲ್ಲ ಇಂಚಿದ ಮೇಕ್ ಕೃಷಿ ತನ್ನೆ ಸಂಬಂಧ ಪಡೇನೇಕ್ ಗಮನ ಹರಿಸಿದ ಮಸ್ತ್ ಕಮ್ಮಿ ಆತ ಎಂಕುಲು ಆ ಸಂದರ್ಭ 2 ವರ್ಷದ ಇಂಚಿ ಕೃಷಿ ಮಂತ್ರಿಗೆ ಕೃಷಿ ಇಲಾಖೆಗೆ ನಮ್ಮ ಶಾಸಕರಿಗೆ ಪೂರ ಏನು ಕಾಗಜಿ ಬರೆದು ಅರೆ ಆಗಲ್ಲ ಗಮನ ನಿಂಚಿ ಕನ್ನೊಂದಿತ್ತ ಸಮಯಕ್ಕೆ ಸರಿಯಾದ ಕೊರ್ಲೆ ಪಂಡದು ಇತ್ತು ಇನಿ ನಂಗೆ ಈ ನಮ್ಮ ಇನಿಕ್ ಬೋಡ ಏನೇನು ಏಪಲ ಬತ್ತಂದ ಪ್ರಯೋಜನ ಇಜ್ಜಿ ಅವತ್ತಂದ ಈ ಜನಕುಲು ನಮ್ಮ ಇಂಚ ನಮ್ಮ ದಕ್ಷಿಣ ಕನ್ನಡದಾಗಲು ಮಾತ ಬಾರಿ ಒಂಜಿ ನಿಯತದ ಜನಕುಲು ಸೌಮ್ಯ ಜನಕುಲು ಅಗಲಿಗೆ ಒಂಜಿ 2 ಸರ್ತಿ ಸರ್ಕಾರಿ ಆಫೀಸ್ ಪೋಂಡ ಬೊಕ್ಕ ಬೇಜಾರಾಪುಂಡು ಒಂದು ಐಜಿ ಪಂಡದು ಕೈ ಬಿಡ್ಪೇರು ಅವೇ ಇರು ಬೇತೆ ಕಡೆಗೆ ಮಾತ ಪೋಂಡ ಹಾಸನ ಬಿಜಾಪುರ ಒಂದು ಮಾತ ಅಗುಲು ಎಂಚಿನ ಸವಲತ್ತು ಸರ್ಕಾರೋಡು ತಿಕ್ಕೊಂಡಲ್ಲ ಬುಡುಪುಜೇರು ನಿರ್ದಾಂಡಲ 16 ಪೇರು ಅವಳು ಮೂಲ ಆದಾಯನೇ ಕೃಷಿತ ಖಂಡಿತ ನಮ್ಮ ಮೂಲ ಪರವೂರ್ದ ಆದಾಯ ಉಂಡು ಕೃಷಿಗೆ ನಮ್ಮ ಐಕ್ ಆತ್ ಮಹತ್ವ ಕೊರ್ಪುಜ ಅಂಚಾದ ಮೂಲು ಇತ್ತೆ ಏನಾತನ್ ಬಂಡ ನಮ್ಮ ಮಾತಾ ಒಂಜಿ ಈ ರಾಜ್ಯ ಮಟ್ಟದ ಕೃಷಿ ಮೇಲೆ ಮಲ್ತಿನ ಹಿಡ್ದಾತ ನಮ್ಮ ಮುಲ್ತ ಅಧಿಕಾರಿನಾಗ್ಲೆಲ್ಲ ಗೊತ್ತಾವಡು ಮುಲ್ಪದ ರೈತರ್ನಾಗುಲು ಅತ್ರ ಕಲ್ದಿನ ಜನಕುಲಿತೆ ಕೃಷಿಗೆ ಬತ್ತೇರಿ ಅಗುಲ್ಲ ಇತ್ತೆ ಈ ಸಂದರ್ಭಡು ಅಗಲ್ನ ಕಿಬಿ ಅರತ್ತದ ಸವಲತ್ತು ಕೊರ್ರ ರೆಡಿ ಉಪ್ಪೋಡು ಪನ್ಪುನ ಹಿಂಗಲ್ನ ಈ ಕೃಷಿ ಮೇಲದ ಮೂಲ ಉದ್ದೇಶ ಸರ್ಕಾರ ಎಲ್ಲ ನಂಗೆ ದಕ್ಷಿಣ ಕನ್ನಡ ಎತ್ತೋ ಸರ್ತಿ ನಂಗೆ ಬೊಲ್ಲ ಬತ್ತಂಡಿ ಖಂಡಿತ ಐಕ್ ಬೋಡಿತಿನ ಪರಿಹಾರ ನಂಗೆ ತಿಕ್ಕುಜಿ ಮುಲ್ಪ
ಒಂಜಿ 100 ರೂಪಾಯಿ ತಿಕ್ಕೊಡೆ 10 ರೂಪಾಯಿ ಎಲ್ಲ ಬಂಗೋ ತಿಕ್ಕೊಂಡು ಖಂಡಿತ ಅವಲ್ಲ ಇನಿ ತಿಕ್ಕುನ ಎಲ್ಲ ತಿಕ್ಕೊಂಡು ಅವು ಅವು ಅಂಚೆ ತಿಕ್ಕದು ದಾಲ ಒಂಜಿ ಐಟ್ ಪ್ರಯೋಜನ ಆಪುಜಿ ಓಕೆ ನೀರೇ ಗೊತ್ತಿದ್ಲೇಕನೆ ದುಂಬು ನಂಗೆ ಮಾತೆಲ್ಲ ಗೊತ್ತುಂಡು ದುಂಪುರ ಕೃಷಿ ಪಂಡ ಒಂಜಿ ರೈತ ಆಗ ಪಂಡದು ಅದು ದುಂಬು ನಮ್ಮ ಒಂಜಿ ರೈತೆಲ್ಲ ಪಗತ್ತದ ಬೇಲೆ ಮಂತೊಂದು ಅಂಡ್ ಇನ್ನಿತ ಕಾಲಘಟ್ಟ ಚೇಂಜ್ ಆದ ಒಡೆಮುಟ ಬತ್ತನ ಪಂಡ ನಮ್ಮ ಕೋಪರೇಟಿವ್ ಫಾರ್ಮಿಂಗ್ ಮಲ್ಪೋಡ್ ಪನ್ಪಿನ ಉದ್ದೇಶ ಬತ್ತಂಡು ಅಂಚೆ ಐತೆ ವಿನಯ ಬೆಳೆಗಾರ ಸಂಘ ಅವೇನೇ ಮಲ್ಲ ಮಟ್ಟಿಡ್ ಮಲ್ತೊಂದು ಮಲ್ಲ ಮಟ್ಟಡ್ ಮಲ್ತೊಂದುಲ್ಲೆ ನಮ್ಮ ಮಾತೆರ್ನ ಆಸೆ ಇಂಜಿನ ಪಂಡ ಒಂದು ಕೋಪರೇಟಿವ್ ಫಾರ್ಮಿಂಗ್ ಆದಿ ಒರಿಯಂಡ ಮಲ್ಲೆಜ್ಜಿ ಕಾರ್ಪೊರೇಟ್ ಫಾರ್ಮಿಂಗ್ ಆರೆ ಬಲ್ಲಿ ಖಂಡಿತ ಖಂಡಿತ ಆ ಉದ್ದೇಶೋಡು ಎಂಕುಲಿತ ಒಂದು ಬಾರಿ ಒಂಜಿ ಸೂಕ್ಷ್ಮ ವಿಷಯನು ಮಾತೆರ್ಲ ಸೇರ್ದು ಜನಕ್ಲೆಗ್ ಒಂದು ಮುಟ್ಟೋಡು ಜನಕ್ಕುಲು ಸ್ವಾವಲಂಬಿ ಆವಡು ಜನಕ್ಕುಲು ಕಲ್ದಿನಕುಲೆಗ್ಲ ಆಸಕ್ತಿ ಬೋಡು ಕೃಷಿಟ್ ಬೊಕ್ಕ ನಮ್ಮ ಆರೋಗ್ಯ ದೃಷ್ಟಿಡ್ಲ ಒಂದು ಎಡ್ಡೆ ಪನ್ಪಿನ ರೀತಿಡ್ ಈಗ ಕಲ್ಪುನ ಜೋಕ್ಲೆಗೆ ಇತ್ತೆ ಸ್ಕೂಲ್ದ ಜೋಕ್ಲೆಗೆ ಎಂಕ್ಲು ಮಸ್ತ್ ಇಂಪಾರ್ಟೆನ್ಸ್ ಕೊರೊಂದುಲ್ಲ ನಮ್ಮ ಮುಲ್ಕಿ ತಾಲೂಕದ ಪೂರ ಜೋಕುಲ್ಲ ಆನಿ ಅಡೆಗೆ ಬರ್ಪಿ ಲೆಕ್ಕ ಆ ದಿನ ಆ ಬತ್ತಿನಕ್ಲೆಲ್ಲ ನಮ್ಮ ಪೂರ ಆಯ್ತ ಸೌಕರ್ಯ ಕೊರೊಂದುಲ್ಲ ಏರ್ಲ ನೆಟ್ ಈ ಮೇಲೋಡು ಅಡೆಗೆ ಪೋಂದೆ ವಂಚಿತರಾರೆ ಬಲ್ಲಿ ಪನ್ಪಿನ ಜೋಕುಲು ಒಂಜಿ ಇತ್ತ ಕೃಷಿತ ಬಗೆಟ್ ತಿರಂಡ್ರೆ ಬರ್ರಂಡು ಬೊಕ್ಕೊಂಜಿ ಎನ್ಲೆ ಕೊಡು ಎನ್ನ ವೈಯಕ್ತಿಕ ವಿಚಾರ ನಾನು ಅಲ್ಪ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕೆಲವು ಪ್ರಾಯೋಜಕತೋಡ ನಂಚಿನ ಐಟ್ಲ ವಿಶೇಷವಾದ ಸುರುತ್ತ ತುಳುವ ಕುಲಪತಿ ಅದು ನಂಚಿತ್ತಿನ ಪ್ರೊಫೆಸರ್ ಸುಬ್ರಹ್ಮಣ್ಯ ಎಡಪಡಿತಾಯರು ಆರ್ನ ಮುತಾಲಿಕಡೆ ಬರೆಂಜ ವಿಶೇಷವಾದ ಕಾರ್ಯಕ್ರಮ ಒಂದುಂಡು ಇನ್ನೇ ಪಾರಂಪರಿಕ ಗ್ರಾಮ ಐತ ಬಗೆಟ್ ಚೂರು ವಿಜಯ ಆ ಪಾರಂಪರಿಕ ಗ್ರಾಮ ಪಾರಂಪರಿಕ ಗ್ರಾಮ ಅಂಚ ಬಂಡ ಎಂಕಲೊಂಜಿ 1 ಎಕರೆ ಜಾಗದ ಕಾಡದ ಇನ್ನು ಸೆಲೆಕ್ಟ್ ಮಾಡಿದೆ ಎಂಕಲು ಐಟ್ ನಮ್ಮ ದುಂಬದ ಎಂಚ ನಮ್ಮ ಕೊಡಪಟ್ಟೆ ಉಂಡು ಅಥವಾ ಒಂಜಿ ಕ್ಷೌರಿಕೆ ಉಪ್ಪು ಅಥವಾ ಒಂಜಿ ಕಲಿತ ಗಡಂಗ್ ಅಂಚಿನ ಕೆಲವು ಒಂಜಿ ಎಂಕಲು ಐತಲ್ಪ ಒಂಜಿ ಒಂದು ಮಲ್ತೊಂದುಲ್ಲ ಕುಲಕಸುಗುಲು ವಿಶೇಷ ಒಪ್ಪರೆ ಅವು ಹಳ್ಳಿದ ನೇಚರ್ ಕೊಟ್ಟೆ ಒಪ್ಪರೆ ಅವು ಜೋಕುಲಗಿತ್ತೆ ಮೀನ್ ಬತ್ತನ ಕಲ್ಲಂಜಿ ಇಲ್ಲಿ ಎಂಚೆತ್ತಂದು ಉಪ್ಪರೆ ಅವು ಎಸ್ ಆಯ್ತು ಅಂಚಾಗಲಿ ಜೋಕುಲಿಗೆ ಗೊತ್ತಾವಡು ಎಂಕಂಜಿ ಆಸೆ ಇದೆ ಅವನಾಗ ದುಂಬದಗಲು ಜನರೇಷನ್ ಎಂಚ ಮಿತ್ತು ಬೈದಿರು ಆಗನ ಎಂಚಿನ ಜೀವನ ಚರಿತ್ರೆ ಇತ್ತು ನಾವು ಗೊತ್ತಾವಡು ಆಸೆ ಎಂಕಲ್ ಮುರ್ತದಲ್ಲ ಉಂಡದು ಮುರ್ತದಲ್ಲ ಮುರ್ತದ ಪೂರ ಉಂಡು ಮುರ್ತದ ಉಂಡು ಐಟ್ ಬಕ್ಕ ಎಂಕಲ ಒಂಜಿ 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 ಬುತ್ತದ ಇಲ್ಲ ಉಂಡು ಇಲ್ಲೇ ಮಟ್ಟದ ಐಟ್ ತುಪ್ಪೆ ಬಕ್ಕ ಎಂಕಲ ಆಯ್ತ ತುಳಸಿ ಕಟ್ಟೆ ಪೂರ ಮಲ್ದ ಅವು ದಯಮನ್ನಾಗ ನಮ್ಮ ಇತ್ತದಾಗಲೇ ಒಂಜಿ ತೂನ ಕಾಲಿ ನಮ್ಮ ಇತ್ತದ ಈ ಬಿಲ್ಡಿಂಗ್ ಫ್ಲಾಟ್ ಅಥವಾ ಇಲ್ಲು ತೂದಾಗ ಗೊತ್ತಿಪ್ಪು ಜೋಕುಲಿಗೆ ಹಾಗೆ ದುಮ್ಮಲ ಇಂಚೆ ಇತ್ತೇರ್ ಬಂದು ಒಂಜಿ ಎಂಕಲ ಒಂಜಿ ಹಾಗೆ ಒಂಜಿ ತಿರುಪವನ್ನ ಎಂಕಲ ಒಂಜಿ ಆಸೆ ಬಸ್ ಈ ಪುರ್ತಿಂಗ್ ನೆನಪಾವುಂಡು ರಡ್ಡು ಸರತ ಹೊರಮನೆ ವಿಷಯಡು ಉಜಿರೆಡ್ ನಡೀತಿನ ಚಿತ್ತನ ವಿಶ್ವ ತುಳು ಸಮ್ಮೇಳನಡು ಶ್ರೀಮತಿ ಹೇಮಾವತಿ ವಿ ಹೆಗ್ಗಡೆರ್ನ ಮುತಾಲಿ ಕಡಾಯಿನ ಚಿತ್ತನ ಒಂದುವೇ ಒಂಜಿ ಕಾರ್ಯಕ್ರಮ ಪಾರಂಪರಿಕ ಗ್ರಾಮ ಬಹುಶಃ ಕುಡರ ನೆಂಪಲ್ ಪಂಚಿತನ ಅವಕಾಶ ಎಲ್ಲ ಕೊಲ್ನಾಡು ತಿಕ್ಕೊಂದುಂಡು ಬಂದರೆ ನಿಕುಲ್ಲ ಖಂಡಿತವಾದ್ಲ ಬಲೆ ಮಾತೆಲ್ಲ ಬರುಡು ಆ ಪೊರ್ಲು ಪೊಲಿಕೆಯನ್ನು ತೂವೋಡು ಆ ಪಾತ್ರೆ ಕತೆಲ್ಲ ಕೊಡಲ ತುದುಂಬೋಪುಡು ನಿಕಲ ವಿಚಾರத்தை ನನ್ನ ಲೆಪ್ಪು ಕೊರಲೆ ಪಟ್ಟೊನ್ನೆ ಅಂಡ ಬಂತೆ ಬರ್ತು ಕೃಷಿ ಸಿರಿ 2022 ಬನ್ನಂಚಿತ್ತಿನ ಪುದರಡು ರಾಜ್ಯ ಮಟ್ಟದ ಕೃಷಿ ಮೇಳ ಯಲಂಜಿ ಶುಕ್ರವಾರ ಶನಿವಾರ ಐತಾರ ಪಂಡ 11-12-13 ತಾರೀಕು ದಾನಿ ಮುಲ್ಕೆದ ಕೈತಲ್ದ ಕೊಲ್ನಾಡು ನಡಪರಂಡು ಬಂದಲೆ ನೆಕ್ಕು ಕುಡರ ನಿಕಲಿನ ಮಾತಿರಲ್ನ ಬಲೆ ಪಂಪಿನ ಲೆಪ್ಪುನು ಕೊರೊಂದು ಈ ವಿಶೇಷವನ್ನು ಲೇಸಿಗೆ ಎದುಕೊನೊಂದುಲ್ಲ ಪಾತ್ರಕ ತಂದು ಮುಗನೊಂದುಲ್ಲ ಯಾನದಕ್ಕೆ ಏನಿರ್ದ ನಿಕಲ್ ಪಂಡ್ರೆಪ್ಪನ ಸಂಗತಿನ ವಸ್ತು ನಂಚತ್ರ ಊಪುರ ವಿಶೇಷಗಳು ಮುಲ್ಕೊಂಡು ನಮ್ಮ ಇನ್ನಿತ್ತ ಕಾರ್ಯಕ್ರಮಡು ಹಿರಿಯರಾಯನ ಕೀರ್ತಿಶೇಷ ರಾಮಕೃಷ್ಣ ಪೂಂಜರ್ನಲ್ಲಿ ಎಕ್ಕೋಡು ಒಂಜಿ ವೇದಿಕೆ ಮಾಡ್ತದಂడి ಯಾವನ್ನಾಗ ನಮ್ಮ 75 ವರ್ಷದ್ದು ನಮ್ಮ ಊರ್ದು ಒಂಜಿ ಅರ್ಮಲ್ಲ ಒಂಜಿ ಕೃಷಿಕೆ ಅದು ಆಯ್ತ ಅನುಭವವನ್ನು ಮಸ್ತ್ ಪಡೆದ ಒಂಜಿ ಕೃಷಿ ಯೋಜನೆದ ಬಗ್ಗೆ ಮತ್ತೆ ತಿರುಪಾದಿನ ಖಂಡಿತ ಇನ್ನಿತ್ತಿದ ಅತ್ತನ್ನೇ ನಂಗೆ ಸಹಕಾರ ಕೊಡ್ತಿನಾರು ಪಂಜುರ್ಲಿ ಹೋಟೆಲ್ ಉದ್ಯಮಿ ಆದಿತ್ತಿನಾರು ಅರ್ಲೆ ಕೊಡ್ಲ ಪಂಜುರ್ಲಿ ಚಾವಡಿ ಪನ್ಪಿನ ಒಂಜಿ ಚಾವಡಿನ ಮಾಡ್ತದಂడి ರಾಜೇಂದ್ರ ಶೆಟ್ಟಿ ಎಂದು ಉದ್ಯಮಿ ಯಾರು ಅವತ್ತಂದು ಇನ್ನಿತ ಸರ್ಕಾರದ ಮಾಜಿ ಶಾಸಕರ್ನಕುಲಾದಪ್ಪು ಶಾಸಕರ್ನಕುಲಾದಪ್ಪು ಮಂತ್ರಿಲಾದಪ್ಪು ನಂಗೆ ಮಸ್ತ್ ಸಹಕಾರ ಕೊರೊಂದಿಲ್ಲ ಕೃಷಿ ಇದ್ದೇ ಬೈದಿನಕುಲು ಕೃಷಿ ದಾದಾಪು ಎಂಜಿನ ಬಂದ ಅನುಭವ ಉಂಟು ಯಾವನ್ನಾಗಲಿ ದುಂಪು ಇರಾತಿ ಇಂಜಿನ ಒಂಜಿ ನಮ್ಮ ಅಂಜಿನ ಒಂಜಿ ಸಂಘ ಸಂಸ್ಥೆ ದುಂಪುನಾಗ ಅಕಲಿಗೆಲ್ಲ ಸಹಕಾರ ಕೊರ್ರೆ ಉಮೇದು ಬರೋದು ಈ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಮಸ್ತ್ ಜನ ಕೃಷಿಕರೇ ಸಚಿವರು ಶಾಸಕರನ್ನ ಆತಿನಾಕುಲು ಅಂಚಾದೈಟ್ ಮಸ್ತ್ ಎಡ್ಡೆ ನಂಗೆ ಉಮೇದಲ್ಲ ಕೊರೊಂದಿಲ್ಲ ಇರಕುಲು ಅವತ್ತಂದಿತ್ತೆ
ಸೆಂಟ್ರಲ್ ಗವರ್ಮೆಂಟ್ ಒಂಜಿ ನೆತ್ತ ಪ್ರಕಾರ ಸಾವಯವ ಆವಡ್ ಪನ್ಪಿನೆಕ್ ದುಂಬು ಮಾತ ನಮ್ಮ ಇಲ್ಲದ ಕಜಾವಲಿನ ಕೊನೋದು ಓಲ ರಾಶಿ ಬಾರ್ದು ಪ್ಲಾಸ್ಟಿಕ್ ಮತ್ತೆ ಒಟ್ಟು ಮಲ್ತದ ಪೊತ್ತ ಒಂದಿತ್ತ ಅವತ್ತಿದ್ದ ಮಂದಾರದಂಚಿನ ಕೆಲವು ಹಾಳ ಕಾರಣನೇ ಅವಾದಿತ್ತು ಇನ್ನು ಸರ್ಕಾರನೇ ನಂಗೆ ಪ್ರೋತ್ಸಾಹ ಕೊಡೋದು ಇನ್ನು ಸಾವಯವ ಮಲ್ಪರ ಇಲ್ಲಿಲ್ಲದ ಕಜಾವಲಿನ ಸಾವಯವ ನಂಗೆ ಸುಲಭ ಅವನ್ ಇನ್ನು ಪೇಂಟೆಡ್ ಇತ್ತ ಕೊನೊಂದು ಒಂಜಿ ಫ್ಲಾಟ್ ಇತ್ತಿನಾರ ಒಂಜಿ ಅವಳು ರಾಶಿ ಮಲ್ತದ ವಾಸನೆ ಬರ್ಪಿನ ಇರದು ಇಂಚಿನ ಕೃಷಿ ಜಾಗಲೇನು ಮಲ್ಲ ಒಂಜಿ ಹೊಂಡ ಮಲ್ತದ ಅವನ್ ಕೃಷಿಗೆ ಉಪಯೋಗ ಆಪ್ಲಿಕ ಮಲ್ತನಂದ ಇಟ್ಟು ಬೊಡನಾತ ನಂಗೆ ಕೃಷಿ ಪ್ರಯೋಜನ ಬರ್ಪುಂಡು ನೆತ್ತ ಬಗೆಟಿ ಸಮ್ಮೇಳನ ನಡೆದಲ್ಲ ವಿಚಾರ ಸಂಕಿರಣ ಅಂಡೆ ಸಾವಯವ ಅನ್ನುವಲ್ಪ ನೆತ್ತ ಬಗೆಟ್ ಕೃಷಿ ಐತ ಬಗ್ಗೆ ಎಲ್ಲ ನಮ್ಮ ಒಂಜಿ ಸಾವಯವ ನೀತ ಒಂಜಿ ಕೃಷಿ ನಮ್ಮ ಸಾವಯವ ಎಂಚ ನಮ್ಮ ಗೊಬ್ಬರ ಮಲ್ಪುಲಿ ಮಲ್ಪ ಒಂಜಿ ಪ್ರಾತ್ಯಕ್ಷಿಕೆ ಕೊಡೋದು ಆ ಕೃಷಿ ಇಲಾಖೆದಾಗ ಮುಖಾಂತರ ಒಂಜಿ ಪ್ರಾತ್ಯಕ್ಷಿಕೆ ಒಂದುಂಡು ಎರೆಹುಳ ಗೊಬ್ಬರ ದಿಪ್ಪು ಅದು ಬೇತೆ ನಮ್ಮ ಸಾವಯವ ಗೊಬ್ಬರ ಒಂಚ ಮಲ್ಪುನೊಂದು ತೈಪ ಒಂದುಲೇರು ಬಹುಶಃ ಜೀವಾಮೃತ ಅಂಚಿನ ಮಲ್ಪರ ತೈಪ ಒಂದುಲೇರು ಐತನಟ್ಟು ವಿಶೇಷವಾದ ಯಾನಿ ಎಂಗಲ ನಮ್ಮ ಕ್ಷೇತ್ರದ ಶಾಸಕರೇನ ಉಮ್ಮನತ್ ಕೋಟ್ಯನ್ ಆರು ನತ್ತ ಎಂಗಲ ಕ್ರಿಸ್ತ ಸಮಿತ ಗೌರದೇಶದಲ್ಲಿರು ಆರ್ನ ಸಹಕಾರ ವಿಶೇಷವಾದ ಎಂಗಲ್ ತಿಕ್ಕೊಂದು ಎಂಗಲಿಗೆ ಐಕ್ಲನಾರಿಗೆ ಮುಲ್ತೂರು ಸ್ವಲ್ಪ ಸಂದ ಮಲ್ತೊಂದೆ ಐದು ಒಟ್ಟು ಎಂಗಲ ಮುಲ್ತ ನಮ್ಮ ಈ ಎಂಗಲ ಗ್ರಾಮೀಣ ಭಾಗದ ಎಂಗಲ ನಮ್ಮ ವಿನಯ ಕೃಷಿ ಬೆಳೆಗಾರರ ಸಂಘದ ಒಟ್ಟಿಗೂ ಎಂಗಲ ವಿಶೇಷವಾದ ಎಂಗಲ ಪ್ರಣವ ಸೌಹಾರ್ದ ಸಹಕಾರಿ ನಿಯಮಿತ ಬ್ಯಾಂಕ್ ಎನ್ನ ಅಧ್ಯಕ್ಷರೇನ GR ಪ್ರಸಾದರ್ನ ಅವ್ರ ಎಂಗಲ ಬಾರಿ ಮೋಟಿವೇಟರ್ ಮಲ್ತದ ಎಂಗಲ ಇದು ಮುಟ್ಟಲ್ಲ ಒಂದು 4 ತಿಂಗಳು ಎಂಗಲ ನವೆಂಬರ್ 3 ತಾರೀಕು ಶುರುವಾತ ಎಂಗಲ ಅತ್ತ ಮೀಟಿಂಗ್ ಇನ್ನಿಗೆ ಒಂದು 45 ಮೀಟಿಂಗ್ ಅದಿಪ್ಪು ಐತೆ ಆರ್ನ ವಿಶೇಷವಾದ ಆರ್ನ ಸಹಕಾರ ಇತ್ತು ಅವ್ರ ನಲ್ಲ ಎಂಗಲ ಒಟ್ಟಿಗೆ ಎಂಗಲ ಒಟ್ಟಿಗೆ ಮಲ್ತೊಂದಿಲ್ಲಿರು అయితే ಒಟ್ಟಿಗೂ ಮಂಗಳೂರು ವಿಶ್ವವಿದ್ಯಾಲಯ ಪಾರಂಪರಿಕ ಗ್ರಾಮದ ಟೋಟಲ್ ಖರ್ಚಿನಾಗುತ್ತ ಒಂದಿಲ್ಲಿರು ಶ್ರೀಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮೀಣ ಯೋಜನೆ ಮತ್ತು ಆವಾಸ್ ಪ್ರತಿಷ್ಠಾನ ಮತ್ತು ಒಟ್ಟು ಮೊಗಲನ ಸಹಕಾರ ಉಂಡೆಂಗಲಿಗೆ అయితే ಒಟ್ಟಿಗೂ ಸಾವಯವ ಕೃಷಿಕ ಬಳಗ ಮಂಗಳೂರು ಮತ್ತು ಮೊಗಲ್ನ ಪೂರ ಮೆಂಬರ್ಸ್ ಎಂಗ ಜಾಯ್ನ್ ಅಲ್ಲಿರು ಅಂತಾರಾಷ್ಟ್ರೀಯ ಲಯನ್ ಸೇವಾ ಸಂಸ್ಥೆ ನತ್ತ ಬಗ್ಗೆ ವಿಶೇಷವಾಗಿ ನೋಡಿದೆ ಬಂದಾಗ ಅಂತಾರಾಷ್ಟ್ರೀಯ ಲಯನ್ ಸಂಸ್ಥೆ 317D ನತ್ತ ಎಂಕುಲು ಒಂಜಿ 4 ವರ್ಷ ದುಮ್ಮೆ ನತ್ತ ಸಂಸ್ಥೆ ಲಯನ್ ಸಂಸ್ಥೆ ಏನು ಕೃಷಿಗೆ ಈತ ಮಲ್ತಂದ ಈತ ಪಾಯಿಂಟ್ ಪಂಪ್ ಕೊಡ್ತೀರಿ 1 ಎಕರೆ ಮಲ್ತಂದ 10,000 ಪಾಯಿಂಟ್ ಅಥವಾ ಅರ್ಧ ಎಕರೆ ಮಲ್ತಂದ 5,000 ಪಾಯಿಂಟ್ ಇಂಜ ಪಾಯಿಂಟ್ ಕೊಡ್ತೀರಿ ಅಂಚೆ ಮಸ್ತ್ ಕೊಡ್ಡಿ ಎಂಕಲ್ಲ ಕೃಷಿ ಪುರ ಆದಿತ್ತು ಆ ಟೈಮ್ಲ ಅಂಚೆ ಇತ್ತದ ಗವರ್ನರ್ ಎಂಗಳಿಗೆ ವಿಶೇಷವಾಗಿ ಎಂಗಲ ಸಹಕಾರ ಕೊಡೋದಿಲ್ಲ ಅಂಚೆ ಪಾರ್ಪುರ ಗ್ರಾಮ ಪಂಚಾಯತ್ ನತ್ತ ಅಧ್ಯಕ್ಷರಲ್ಲ ಸರ್ವ ಸದಸ್ಯರಲ್ಲ ಆಗಲ್ಲ ಪೂರ್ಣ ಸಹಕಾರ ಉಂಡು ಆಯ್ತಾ ಆಜುಬಾಜುದ ಪೂರ ಗ್ರಾಮ ಪಂಚಾಯತ್ ಆದಿಪ್ಪು ನಗರ ಪಂಚಾಯತ್ ಆದಿಪ್ಪು ಆಗಲ್ಲ ಪೂರ ಸಹಕಾರ ಕೊಡೋದು ಆಗಲೇ ನಂಗೆ ಸ್ವಲ್ಪ ಸಂದ ಮೊದಲ ಆಯ್ತಾ ಒಟ್ಟು ಎಂಗಲ್ಲ ಶಾರದಾ ಇನ್ಫ್ರಾ ಡಿಸೈನ್ ಇಂಡಿಯಾ ಪ್ರೈವೇಟ್ ಲಿಮಿಟೆಡ್ ಅಂಚನೆ ಎಂಕಲ್ನ ಅರಸು ಡೈರಿ ಫಾರ್ಮ್ಸ್ ಪರ್ಪಮರು ಕ್ರೀಡಾ ಭಾರತಿ ಮಂಗಳೂರು ಕೃಷಿ ಸಂಬಂಧಿತ ಇಲಾಖೆ ಅದೆಲ್ಲ ವಿಶೇಷವಾದ ಅಂದ್ರೆ ಇಟ್ಲ ಒಂಜಿ ಎಂಕಲ ನಮ್ಮ ಹಾರ್ಟಿಕಲ್ಚರ್ ಡಿಪಾರ್ಟ್ಮೆಂಟ್ ಪ್ಲಸ್ ಆಯ್ತಟ್ಟು ಅರಣ್ಯ ಇಲಾಖೆ ಅಂಚನೆ ಪಶುಸಂಗೋಪನಾ ಇಲಾಖೆ ಅಂಚನೆ ಕೃಷಿ ಇಲಾಖೆ ಮೊಗಲ ಸಹಕಾರ ಮಸ್ತ್ ಉಂಡು ಪುಟ್ಟಣ್ಣ ಕುಲಾಲ್ ಪ್ರತಿಷ್ಠಾನ ಮಂಗಳೂರು ಅಗಲ್ನ ಅಲ್ಲ ವಿಶೇಷವಾದ ಸಹಕಾರ ಕೊಡೋದು ಸಹಕಾರಿ ಭಾರತಿ ಕ್ರೀಡಾ ಭಾರತಿ ಬೇತೇನೆ ಸಹಕಾರಿ ಭಾರತಿ ಅಗಲ ಪೂರ ಮೆಂಬರ್ಸ್ ಎಂಗನೊಟ್ಟಿಗೆ ಜಾಯ್ನ್ ಅದರಲ್ಲಿ ಅಗಲ ಪೂರ ಏನು ಅಭಿನಂದನೆ ಸಲ್ಲಿಸೋದಿಲ್ಲ ಯಾಪಂದಾಗ ಈ ಒಂಜಿ ಸಮಾರಂಭ ಈ ಕೃಷಿ ಮೇಳ ಒಂಜಿ ಎಡ್ಡರಿತ್ರಿ ಪೋಡು ನಮ್ಮಗಲ ಪೂರ ಸಹಕಾರ ಮಾತ್ರ ಎಂಕಲು ದುಂಪಾರಪಿನಿ ಆಯ್ತಾ ಒಟ್ಟಿಗೆ ಎಂಕಲ ಆಜುಬಾಜುದ ಪೂರ 22 ಸಂಘ ಸಂಸ್ಥೆಲ್ಲ ಅಗಲ ಸಹಕಾರ ಎಂಕ ತಿಕ್ಕೊಂದುಂಡು ಅಗಲ ಏನು ಮುಲ್ತದ್ದು ಗುರುಮೆ ಸುರೇಶ್ ಶೆಟ್ಲ ಗುರುಮೆ ಸುರೇಶ್ ಶೆಟ್ರು ಅವ್ರನ್ನ 2-3 ಮೀಟಿಂಗ್ ಬೈದಿರು ಪ್ರತಿ ಮನೆ ಪತ್ರಿಕೋಷ್ಠಿಗೆ ಬೈದಿರು ಅವ್ರನ್ನೆಲ್ಲ ಸಹಕಾರ ಉಂಡು ಎಂಕಲಿಗೆ ಆಯ್ತು ಏರ್ನ ಪ್ರತಿಯೊರ್ನೆಲ್ಲ ಏರ್ನೆಲ್ಲ ಎಂಕ ಸಹಕಾರ ಇಜ್ಜಿ ಬಂದ್ರೆ ಇಜ್ಜಿ ಪ್ರತಿಯೊರ್ಲ ಎಂಕಲಿಗೆ ಎಡ್ಡ ಸಹಕಾರ ಕೊಡೋದಿಲ್ಲ ಊರ್ದ ಪರ ಊರ್ದ ಆಯ್ತೊಟ್ಟು ಎಂಕಲ್ನ ಮುಖ್ಯಮಂತ್ರಿ ಎಂಕಲ್ನ ಅಲ್ತಲ ವಿಶೇಷವಾದ ಎಂಕಲ ಒಂದು ಮನವಿ ಕೊಡ್ತಾ ಎಂಕಲು ಅವಳ ಎಂಕ ಸಹಕಾರ ತಿಕ್ಕುನ ಎಂಗ ಭರವಸೆ ಉಂಡು ಎಂಕಲಿಗೆ ಪೂರ ಇಲಾಖೆ ಇರಲ್ಲ ಪ್ರತಿಯೊಂದು ಇಲಾಖೆ ಇರೋದು ಎಂಗ ಸಹಕಾರ ತಿಕ್ಕುನ ಭರವಸೆ ಉಂಡು ಎಂಕಲಿಗೆ ಜೀವನ್ ರೈತೆ ಜೋಕ್ಲೆಗ್ ಈ ಒಂದು ಕೃಷಿ ಮೇಲೆಗೆ ಬರ್ನಿಟ್ಟು ದಾದ ಲಾಭ ತಿಕ್ಕೊಂಡು ಜೋಕ್ಲೆಗ್ ಲಾಭ ಆಗ್ಲಿಕ್ಕೆ ನನ ಅವಡು ಇತ್ತೆ ಎಂಕುಲು ಸುರುಮನ್ ಪರೆಗೋಸ್ಕರ ಒಂದು ಕೃಷಿ ಮೇಲನ್ ಮಲ್ದಿನಿ ಅಗುಲ್ ನೆಕ್ ಬತ್ತದು ಮೂಲು ತೂದು ಐಟ್ ಆಗ್ಲೇ ಒಂಜಿ ಫಸ್ಟ್ ಹಾಬಿ ಆದ್ ಸ್ಟಾರ್ಟ್ ಮನ್ಪೋಡು ಬೊಕ್ಕ ದುಂಬುಗೆ ಎಂಚಾಪುಂಡು ಬೊಕ್ಕದ ವಿಷಯ ಐಕತ್ರ ಆಗ್ಲು ಇಡೇಕ್ ಬರೋಡ್ ಪನ್ಪಿನ ವಿಷಯ ಎಂಕ್ಲು ಒಟ್ಟಿಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ದೀತ ಮೂಜಿ ದಿನಲ ಮಸ್ತ್ ನಮ್ಮದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪರೆಂಡು ಕಲ್ಲಡ್ಕ ವಿಠಲ್ ನಾಯಕರ್ನ ಗೀತ ಸಾಹಿತ್ಯ ಸಂಭ್ರಮ ರೈತರ ಉಳಿವು ಅಲಿವು ನೃತ್ಯ ವೈಭವ ಬೊಕ್ಕ ಡೋಲು ಕುಣಿತ ಜಾನಪದ ಕಲಾ ವೈವಿಧ್ಯ ಸನಾತನ ನಾಟ್ಯಾಲಯದಾಗಲ್ನ ಪುಣ್ಯಭೂಮಿ ಭಾರತ ಕಲಾಶ್ರೀ ಕುಡ್ಲದಾಗಲ್ನ ಕುಸಲ ಕುರ್ಲರಿ ಪಂದ್ ಒಂಜಿ ನಾಟಕ ಲೇಲೆ ಪಾಡಡೆ ಪಂದ್ ಕುಡೊಂಜಿ ತುಳು ನಾಟಕ ಆಲ್ವಾಸ್ ಸಂಸ್ಕೃತಿದಾಗಲ್ನ ಆಲ್ವಾಸ್ ಸಂಸ್ಕೃತಿ ವೈಭವ ಆಲ್ವಾಸ್ ಶಿಕ್ಷಣ ಮೂಡುಬಿದಿರಿ ಅಗಲ್ನ ಹಿಡ್ದು ಅಂಚೆ ಮಸ್ತ್ ನಮೂನೆದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮೂಜಿ ದಿನೊಟ್ಟು ಉಂಡು ಒಂದು ಕಾರ್ಯಕ್ರಮ 7 ಗಂಟೆ ಶುರು ಆಪುಂಡು 7 ಗಂಟೆ ಮುಟ್ಟ ಒಂದು ನಮ್ಮ ಕಾರ್ಯಕ್ರಮ ಪೂರ ಕಾಂಡೆ ವರ್ಮೊಡ್ದು ರಾತ್ರಿ ವರ್ಮ ಮುಟ್ಟ ಆಯ್ತು ನಾಡುಟ್ಟು ಈ ವಿಚಾರ ಸಂಕಿರಣ ಸಭಾ ಕಾರ್ಯಕ್ರಮ ಬೊಕ್ಕ ಮೇಳ ಪೂರ ಒಟ್ಟಿಗೆ ಆ ಒಂದು ಉಪ್ಪುಂಡು ಇತ್ತೆ ಬತ್ತಿನ ಕಲೆಗೆ ಒನಸು ತೆನಸದ ವ್ಯವಸ್ಥೆಲು
ಅಲ್ಪ ಉಂಡ ಮಾರಾಟಗುಂಡ ಒಂದೇ ಬಗೆಟ್ಲ ಒಂಚೂರು ಬೋಡಮ್ ಜನ ಅಂದ್ ಎಂಕುಲು ಸಾಂಪ್ರದಾಯಿಕ ಆಹಾರೋತ್ಸವ ಪಂದ್ ದೀತ ಅಲ್ಪ ಐಟ್ ನಂಗೆ ವೆಜಿಟೇರಿಯನ್ ಬೇತೆ ನಾನ್ ವೆಜಿಟೇರಿಯನ್ ಬೇತೆ ದೀತ ಒಂದು ಪಬ್ಲಿಕ್ ಬತ್ತಿನಗಲಿಗೆ ಬೊಕ್ಕ ವಾಲಂಟಿಯರ್ಸ್ ನಗಲಿಗ್ಲ ಬೊಕ್ಕ ಸಂಘಟಕರ್ ನಗಲಿಗ್ಲ ಶಾಲೆ ಜೋಕುಲ್ ಬತ್ತಿನಗಲಿಗೆ ಅಗಲ್ನ ಒಟ್ಟು ಬತ್ತಿನಗಲಿಗೆ ಎಂಕುಲು ಐಟ್ ವ್ಯವಸ್ಥೆ ಮಂತದ ಆ ವ್ಯವಸ್ಥೆ ಮಾಡಿ ಸಮಿತಿದಲ್ಲ ಕೊಡಿ ಸಮಿತಿದಲ್ಲಿ ಎಕ್ಕೊಂಡು ಬಂದ ಶಾಲೆ ಜೋಕ್ಲೆಗ್ಲ ವಾಲಂಟಿಯರ್ಸ್ ನಗಲ ಬಾಕಿ ದಕ್ಕಡೆ ಅಲ್ಪ ಬೇತೆ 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 ಕಾಸ್ಕೊಂಡು ಅಲ್ಪ ವ್ಯವಸ್ಥೆ ಪೂರ ವ್ಯವಸ್ಥೆ ಅಲ್ಲ ದೂರ ಕರ ಪೋಡು ದಾಲ ಜೈತವಲೇ ಉಂಡು ಪೂರ ಕುಡಂಜಿ ದಾದ ಪಂಡ ಇತ್ತೆ ಗೋವು ಸಾಧಾರಣ ಏತ್ ದಿನ ಮೂಜಿ ದಿನಲ ಗೋವುದ ಒಂದು ಪುಣ್ಯ ಮೂಜಿ ದಿನಲ ಗೋವುದ ದೀಪ ಎಂಕುಲು ಅವಲೇ ಐತ ವ್ಯವಸ್ಥೆನ ಮಂತದ ಮೂಜಿ ದಿನಲ್ಲ ರಾತ್ರಿಗೆ ವಾಚ್ಮ್ಯಾನ್ ಪಾಡ್ದು ಮೂಜಿ ದಿನಲ್ಲ ಅಲ್ಪನೆ ಉಪ್ಪುಂಡು ಸರಿ ಬೊಕ್ಕದಾದೆ ವಿಶೇಷ ಉಂಡು ಆ ಒಂಜಿ ಮೇಳಾಡು ಎಂಕುಲು ನೆಟ್ ಕುಡಂಜಿ ಬಹುಶಃ ಸಾಧಕೆರೆ ಸನ್ಮಾನ ಅಂದು ಬಹುಶಃ ಪ್ರತಿದಿನಲ ಉಂಡು ಅಂದೆ ಅವು ಏರು ಸಾಧಕೆರು ಕೃಷಿ ಕೃಷಿಗೂ ಮಾತ್ರ ಸಂಬಂಧ ಐತಿನ ವೇತಕುಲ್ಲದಾರ ಕೃಷಿಕ್ ಹೈನುಗಾರಿಕೆಗೆ ಜಲ ಸಂರಕ್ಷಣೆ ಕೆಲವಿರುವಂತ ವ್ಯವಸ್ಥೆ ಮಂತಿನಾಗ್ಲಿಗೆ ಮುಂಚೂಣಿ ಹಿಡಿತಿನಾಗ್ಲಿ ಅಗ್ಲಿಗೆ ಮಾತ್ರ ಎಂಗ್ಲು ಸೇರ್ಪಾದು ಮಂತೊಂದಿಲ್ಲ ಇಟ್ಲ ವಿಶೇಷವಾದ ಎಂಗ್ಲು ಪದ್ಮಶ್ರೀ ಪ್ರಶಸ್ತಿ ವಿಜೇತರಾಯಿನ ಅರೆಕಳ ಅಜಬರೆಗ್ ಆರು ಅಕ್ಷರ ಸಂತೆ ಅಂಚನೆ ಎಂಗಲ ಮಹಾಲಿಂಗ ಅರೆಗಲ ಮಲ್ತೊಂದಿಲ್ಲ ಎಂಗ್ 2 ಜನಕ್ಲ ಪದ್ಮಶ್ರೀ ದಾಗಲೆ ಮಲ್ತೊಂದಿಲ್ಲ ನೆಪನ್ನಾಗಲು ಆರು ಜಲ ಸಂರಕ್ಷಣೆ ಬಾರಿ ವಿಶೇಷವಾದ ಕೆಲಸ ಮಲ್ದಿರು ಮೇರು ವಿದ್ಯಾಭ್ಯಾಸ ಅಡ್ಡ ಕೆಲಸ ಮಾಡಿದ್ದಾರೆ ಅಂಚೆ ಇರುವರೆಲ್ಲ ಎಂಗ್ಲ ಎತ್ತದಾಗಲಿ ಸನ್ಮಾನ ಮಾಡ್ತಂದಿಲ್ಲ ಆಯ್ತಾ ಒಟ್ಟಿಗೆ ಎಂಗಲ ಪೂರ ಕರ್ನಾಟಕದ ರಾಜ್ಯಾದ್ಯಂತದ ಎಂಗಲ್ ಸೆಲೆಕ್ಷನ್ ಮಾಡ್ತದ ಮಲ್ದಿನಿ ಅಗಲ್ಲ ಬಾರಿ ಖುಷಿ ಬರೋದಿಲ್ಲ ಎಂಗಲ ಈತ ಒಂಜಿ ನಮ್ಮ ಸೌತ್ ಕೇರಳ ಎಂಗಲ ಸನ್ಮಾನ ದಿಕ್ಕು ಬಂದಾಗ ಬಾರಿ ಖುಷಿದ ವಿಚಾರ ಆಗಲಿ ಇತ್ತ ಸಮಿತಿ ಪರ ಅವತ್ತೊಂದನ್ನ ಈ ಒಂಜಿ ಕೃಷಿ ಮೇಳದ ಸಮಿತಿ ಪರ ಖಾಲಿ ಊರ್ದಕುಲು ಮಾತ್ರನ ಬೇತೆ ಬೇತೆ ಊರ್ದಕುಲ್ಲ ಬರೋಲ್ಲ ನಮ್ಮ ದಕ್ಷಿಣ ಕನ್ನಡ ಮಸ್ತ್ ಜನ ಉಳ್ಳೇರು ದಕ್ಷಿಣ ಕನ್ನಡ ಖಾಲಿ ಮುಲ್ಕಿ ದಕ್ಷಿಣ ಕನ್ನಡ ಉಡುಪಿ ದಕ್ಷಿಣ ಕನ್ನಡ ಉಡುಪಿ ಕುಂದಾಪುರ ಭಾಗದಾಗುಲ್ಲ ನೆಟ್ ಉಳ್ಳೇರು ಮತ್ತೆಲ್ಲ ಸೇರ್ದು ಮಂತೊಂದುಲ್ಲ ನೆಟ್ ನಿಜವಾದಂಡ ಇರಕಡ ಪಂಡರ್ ಕೃಷಿ ಜೋಕ್ಲೆ ದಾದ ಅನುಭವ ತಿಕ್ಕು ನಂಗೆ ಶಾಲೆ ಪೋನಾಗಲ್ಲ ಪ್ರಾಕ್ಟಿಕಲ್ ಅದನ್ನ ತೂಯಿಸಾತ ನಮ್ಮ ಮನಸ್ಸು ಒಂಜಿ ಅಚ್ಚಿ ಕೊಡ್ತು ಇನ್ನಿ ಶಾಲೆದ ಪಾಠದ ಪುಸ್ತಕ ಕೊಡಿತೀನಿ ನೀನು ತೂದು ಕಲ್ತದಾನಾಗ ನಂಗೆ ಆತಾಯ್ತ ವಿದ್ಯೆದ ಅನುಭವ ಕಡಿಮೆ ಆಪುಂಡು ಅನುಭವದ ಕೊರತೆ ಆಪುಂಡು ಅದು ಪ್ರಾತ್ಯಕ್ಷಿಕವಾದ ನಮ್ಮ ಇಂಚಿನ ಕಾರ್ಯಕ್ರಮ ಮಲ್ಪನಾಗ ಏನಕಲ್ನ ಹಿರಿಯರ್ಲ ಈ ಟೈಪ್ ಒಂಜಿ ಸಾಗೋಲಿ ಮಲ್ತದೇರು ಕೃಷಿ ತೀತು ಬಂಗೊಂಡು ನೆಟ್ಟು ಕೃಷಿ ಉತ್ಪತ್ತಿ ಎಲ್ಲ ಒಂದು ಬಂದು ನಾಕಲ್ನ ಅನುಭವ ತಿಕ್ಕೊಂಡು ಪ್ರಾತ್ಯಕ್ಷಿಕೆ ಅಂತ ಬಂಡ ಅಲ್ಪ ಮಲ್ತು ತೋಜಾವಡ ಆಪುಂಡು ಇತ್ತ ಓಯನ್ ಮಲ್ತು ತರಕಾರಿ ಪುರ ಮಲ್ತು ತೋಜ ತರಕಾರಿ ಮಂತದ ಆತಂಡೆ ಬುಲೆಪಾದ ಆತಂಡೆ ಇತ್ತ ಐಟ್ ತರಕಾರಿ ಆತಂಡೆ ಅವೇನ ಎಂಗ್ಲೆಲ್ಲ ಜೋಕ್ಲೆಗೆ ಅವಲು ತೋಜಾವರಂಡು ಎಂಚ ಅವೇನ ಮೋಕೆಡು ತೂವ ನೋಡು ಐಕ್ ವಾಪುರ್ತು ನೀರ್ ಪಾಡೋಡು ಎಂಚ ಪಾಡೋಡು ಏತು ಗೊಬ್ಬರ ಪಾಡೋಡು ಎಂಕುಲು ಶಾಲೆಗೆ ಪೋನಾಗ ಎಂಕಲ್ನ ಇಲ್ಲಡ ಕೃಷಿ ಇತ್ತನು ಇತ್ತ ಎಂಕಲ್ನ ಜೋಕುಲು ಶಾಲೆ ಪೋನ ಎಂಕಲ್ನ ಇಲ್ಲಡ ಕೃಷಿ ಇಜ್ಜಿ ಅವೇನು ಎಂಕ್ಲಾಗ್ಲಿಕ್ಕೆ ಮೂಲ ತೂಪಾದ ಕೊರಡಾಪ ಅಂಚಾದ ಈ ಕೃಷಿ ಮೇಲೆ ಖಂಡಿತವಾದ ಜೋಕ್ಲೆಗೆ ಮಾರಿಮಲ್ಲ ಪ್ರಯೋಜನ ಹಾಕೊಂಡು ಬಂದ ಎಂಕಲ್ನ ಒಂಜಿ ಒಂದು ಆಸೆ ಪೇಂಟೆಡ್ ಇತ್ತಿನ ಕಲೆಗೆಲ್ಲ ಒಂಜಿ ಟೆರೆಸ್ ಮಾತ ಮಲ್ತದ ಐಟ್ ಕೃಷಿ ಮಲ್ತಾಗಲಿ ಬೊಡಿತ್ತಿನ ತರಕಾರಿಲು ಒಂಜಿ ಪೂತ ವ್ಯವಸ್ಥೆ ದೇವರ ಬೊಡ್ಡ ದಿನವಳ ನಿತ್ಯ ಪೂಜೆಗೆ ಪೂ ಬೋಡುಂದಾಂಡ್ಲ ನಮ್ಮ ಒಂಜಿ ಟೆರೆಸ್ ಒಂಜಿ ಚಟ್ಟಿ ದೀದ ಐಟ್ ಬೊಡಿತ್ತಿನ ಉತ್ಪತ್ತಿ ಮಲ್ಪುನ ಪ್ರತ್ಯಕ್ಷತೆ ಇತ್ತ ಐಟ್ ಮಾತ ತೋಜಿದ ಬರ್ಪುನ ಖಂಡಿತ ಅನ್ ಮಾತ ಅನುಭವ ನನ್ನ ಪೇಂಟದಕ್ಕಲ್ಲ ನೆಟ್ ಹಳ್ಳಿದ ಜೀವನ ಹೊಂದಾಣಿಕೆ ಬರ್ಪಿನ ಮಸ್ತ್ ಒಂಜಿ ಅಕಲಿಗೆ ಅನ್ಯೋನ್ಯತೆ ಬರ್ಪುಂಡು ಅವಾಗ ಉರುಪು ಪೇಂಟೆಗ್ಲ ಬರ್ಪುಂಡು ಹಳ್ಳಿಲ ಈಕ್ವಲ್ ಆಪಿಲಕ ನಮ್ಗೆ ಒಂಜಿ ಐಟ್ ಪ್ರಯೋಜನ ಉಂಡು ಎಂಕಲ್ನ ಒಂಜಿ ಅನುಭವ ವಿಶೇಷವಾದ ಒಂಜಿ 10 ನರ್ಸರಿ ಉಂಡು ಐಟ್ ಪರ್ಚೇಸಿಂಗ್ ಮಲ್ಪುಲಿ ಆ ನರ್ಸರಿ ತೂವರ್ಲ ಒಂಜಿ ಬಾರಿ ವಿಶೇಷವಾದ ಒಂಜಿ ಗ್ರೀನರಿ ಉಂಡು ಆಯ್ತಾ ಒಟ್ಟಿಗೆ ಎಂಕಲು ಒಂಜಿ ಕೆಲವು ಕಂಪನಿದ ಕಾರ್ಸ್ ಸೇಲ್ಸ್ ಒಂಜಿ ಶೋರೂಮ್ ಮಲ್ತೊಂದುಲ್ಲೆಗಳು ಒಂಜಿ 2 ಕಂಪನಿದಾಗ ಬೈದ ಆಲ್ರೆಡಿ ಅಗಲೆಲ್ಲ ಎಂಗ್ಲು ವಿಶೇಷವಾದ ಎಂಗ್ಲು ಸವಲತ್ತು ಮಲ್ತ್ಕೊರೊಂದುಲ್ಲ ಬೊಕ್ಕಲ ಎಂಕಲ ಒಂಜಿ ಅಲೆಮನೆ ನೀರ ಕರ್ಬುದ ಬೆಲ್ಲ ಮಲ್ಪುನ ಒಂಜಿ ಪ್ರಾತ್ಯಕ್ಷಿಗೆ ಅಲ್ಪನೆ ಹಾಪುಂಡು ಅವೆಲ್ಲ ತೋಪೊಂದುಲ್ಲ ಆಯ್ತಾ ಒಟ್ಟು ಕುಂಬಾರಿಕೆ ಇರ್ನ ಮಡಕೆ ಮಲ್ಪುನ ಎಂಚಿನ ಶೋ ಉಂಡು ಅವಲ ಅಲ್ಪನೆ ಮಲ್ತು ತೋಪೊಂದುಲ್ಲ ಜೋಕುಲೆ ತೂವರ ಅವಕಾಶ ಉಂಡು ಆಯ್ತಾ ಒಟ್ಟಿಗೂ ಐನ್ ಸೆಲ್ಫಿ ಪಾಯಿಂಟ್ ಉಂಡು ವಿಶೇಷವಾದ ಸೆಲ್ಫಿ ಪಾಯಿಂಟ್ ಉಂಡು ಕೃಷಿ ಇಲಾಖೆ ತಪ್ಪು ಅಥವಾ ಬೇತೆ ಮೊಗಲ್ನ ಹಾರ್ಟಿಕಲ್ಚರ್ ಡಿಪಾರ್ಟ್ಮೆಂಟ್ ಪೂತ ಒಟ್ಟಿಗೆ ಒಂಜಿ ಸೆಲ್ಫಿ ಪಾಯಿಂಟ್ ಉಂಡು ಅವು ವಿಶೇಷವಾದ ಒಂಜಿ ಆಕರ್ಷಣೆ ಕೈಮಗ್ಗದ ಸೀರೆ ಮನ್ಪುನ ಅಂಚಿನಲ್ಲ ಎಂಕುಲ ಅಲ್ಪ ಡೆಮೋ ಮಲ್ತೊಂದುಲ್ಲ ನಮ್ಮ ಕಿನ್ನಿಗೋಳಿ ನೇಕಾರದಾಗಲು ಐಕ್ ಸಾಕಾರ ಕೊರೋದಿಲ್ಲ ಅವತ್ತಂದ ಎಂಗ್ಲ ಈ ಔಷಧಿಗೆ ಬೋಡುಪಿನ ಗಿಡ ಅವಲ ಎಂಕುಲ ಅಲ್ಪ ಮಾತೆಲ್ಲ ಅಲ್ಪ ತೂಪ ದೀಪ ಮಾತೆರೆಗ್ಲ ತೂವರೆ ಔಷಧಿಗೆ ವಾನ ಮುಂದೆ ಗಿಡಕ್ಕಲ್ ಮಾತ ಬೋಡು ಅವೇನ್ ದೊಡ್ಡ ಕೇಳಿಂದ ಬಂಡ ಜೇನು ಕೃಷಿದ ಐತಲ್ಲ ಉಂಡು ಜೇನು ಕೃಷಿದ ವಿಚಾರ ಸಂಕಿರಣಲ್ಲ ಉಂಡು ನಮ್ಮ ಮಾತ ಶೀತ ಜ್ವರ ಬರ್ತನ ಆಸ್ಪತ್ರೆ ಹೋಗ್ತೀನಿ ಏರ್ಲ ಇಲ್ಲಾಡೆ ಟೋಟೋ ಪೋಯರು ಒಂಜಿ ಕೊಯ್ದು ಕಂತದ ಅವೆನ್ನೆ ಚಟ್ನಿ ಒಂಜಿ ಗುದ್ದುದ ರಸ ಕೊರ್ನು ನಂಡ ಲೈಟ್ ದಲ್ಲ ಸೈಡ್ ಇಫೆಕ್ಟ್ ಶೀತ ಅಂಡ ಓಡೆ ಮುಟ್ಟ ಮಂಡ ಡಾಕ್ಟರ್ ಓಡೆ ಪೋಪುನದ ಮಂಟ್ರ ಜಡೆಮುಟ್ಟ ಪರಿಸ್ಥಿತಿ ಅಡೆಮುಟ್ಟ ಎತ್ತದನ್ ಇತ ಐಕೆ ಪೂರಕ ನಂಜಿಕೆ ಅನ್ನೋದಿಲ್ಲ ಇತ್ತ ಕಾರ್ಯಕ್ರಮ ಮಲ್ಲ ಕಾರ್ಯಕ್ರಮ ಅಲ್ಪ ಜನಕ್ಕೂ 10 ಸರಿ ಯೋಚನೆ ಅಲ್ಪ ಇರ್ಪಾರೆ ಅಲ್ಪ ಪಾರ್ಕಿಂಗ್ ವ್ಯವಸ್ಥೆ ಅಂಡ
ಸರಿ ಕಟ್ಟು ಉಂತರೆ ವ್ಯವಸ್ಥೆ ಅಂಡ ಅತ್ತು ನಾನು ಇನ್ನಿತ ವ್ಯವಸ್ಥೆ ಒಟ್ಟೊಟ್ಟು ಜನ ಸೇರೋ ಒಂಚೂರು ರಿಸ್ಕ್ದ ವಿಷಯ ಅಂದ್ರೆ ನೆಕ್ ವಾರಿತದ ವ್ಯವಸ್ಥೆ ಎಂಗಳಿಗೆ ವಿಶೇಷವಾದ ಎಂಗಳಿಗೆ ಭಾರತ್ ಸ್ಕೌಟ್ಸ್ ಆ್ಯಂಡ್ ಗೈಡ್ಸ್ ತಗಲ್ನ ವಿಶೇಷವಾದ ಸ್ವಯಂ ಸೇವಕರು ಬರೋದಿಲ್ಲ ಅಂಚನೆ ಪೂರ ಮ್ಯಾಕ್ಸಿಮಮ್ ಒಂದು 2-3 ಅಲ್ಪದ ಆಸ್ಪಾಸ್ದ ಕಾಲೇಜಾಗಲ್ನ ಜೀವಕುಲು ಸ್ವಯಂ ಸೇವಕರದ್ದು ಪಂಡ NCC ಉಪ್ಪು ಅಥವಾ NSS ಉಪ್ಪು ಅಗಲ ಜೀವಕುಲ ಬರೋದಿಲ್ಲ ಬೊಕ್ಕ ಎಂಕಲ್ನ ಹೋಮ್ ಗಾರ್ಡ್ಸ್ ಡಿಪಾರ್ಟ್ಮೆಂಟ್ ಅಥವಾ ಪೊಲೀಸ್ ಇಲಾಖೆದಾಗಲ್ಲ ಬೊಕ್ಕ RTO ಅಗಲ್ನ ಎಂಕಲು ವಿಶೇಷವಾದ ಸಹಕಾರ ತಿಕ್ಕೊಂದುಂಡು ಅಗಲ್ನ ಪೂರ ಗೈಡೆನ್ಸ್ ಎಂಕಲು ಮುಖಾಂತರ ಎಂಕಲು ಪಾರ್ಕಿಂಗ್ ಪೋಪನ ಲೈನ್ ಅನ್ನು ಒಂಜಿ 1 ವೇ ಮಲ್ದೆ ಎಂಕಲು ಲೇಪನ್ನಾಗ ಅವರ ಪಾರ್ಕಿಂಗ್ ಮಲ್ತು ಪಿರವರ ಇಜ್ಜಿ 1 ವೇ ರೂಟ್ರೆ ಪೋಡು ಎಂಕಲಿಗೆ ಅದಾಗೆ ನಮ್ಮ ವೆನ್ಯೂಡ್ದು ಪಾರ್ಕಿಂಗ್ ಹಾರ್ಡ್ಲಿ ಒಂಜಿ 100-150 ಮೀಟರ್ ದೂರ ಉಡುಪು ಆಯ್ತಾ ಎದುರುಡ್ಲ ಎಂಕನ ಹೈವೇದ ಈ ಮರ್ಗಿಲ್ಲ ಎಂಕನ ಪಾರ್ಕಿಂಗ್ ಉಂಡು ಬೊಕ್ಕ ಬೈಕ್ ದ ಪೂರ ಪಾರ್ಕಿಂಗ್ ಬೇತನೆ ವ್ಯವಸ್ಥೆ ಮಲ್ದ ಅಲ್ಪಲ ಉಂಡು ಬೊಕ್ಕ ಬೈಕ್ ದ ಪಾರ್ಕಿಂಗ್ ಮಸ್ತ್ ಮಲ್ದೆ ಎಂಕಲ್ ಲೇಪನ್ನಾಗ ನಿಮ್ಮ ಮಸ್ತ್ ಬೈಕ್ ಬರ್ಪನ ಒಂದು ಪ್ರದೇಶವು ಯಾಕಂದ್ರೆ ಬೈಕ್ಗೆ ಒಂಜಿ ಎಕರೆ ಜಾಗ ಬೈಕ್ ಪಾರ್ಕಿಂಗ್ ಇತ್ತ ಅಂಚೆನೆ ಇತ್ತದ ಸುರುಟೆ ಬತ್ತೆ ನಿನ್ನ ಜನತಿ ಕುಜರ ಅಂಚತ್ರ ಕೃಷಿ ಪ್ರಫಾರ ಪಡೆಯಲ್ ಬಿಡ್ದು ಬೆನ್ನಿದ ಕಂಡೋಲು ಮಿಷನ್ ಕದ ಯಂತ್ರೋಪಕರಣ ಕಂತದ ಮಲ್ಪರೆ ಅವಕಾಶ ಉಂಡು ಅನ್ನೋ ವಿಚಾರ ಹೆಚ್ಚಿನ ಕಲೆ ಗೊತ್ತಿದೆ ಇನ್ನು ತೋಜವನಂಚಿನ ವ್ಯವಸ್ಥೆ ಉಂಡ ವಿಶೇಷವಾದ ಪನ್ಮೊಂಡ ಎಂಕಲ್ನ ತಮ್ಮ ವಿನಾಯಕ ಕೃಷಿ ಬೆಳೆಗಾರ ಸಂಘ ಒಂದು ರಿಜಿಸ್ಟರ್ ಆದ 2 ವರ್ಷ ಕಾಲಿ ಎಂಕಲ್ ಐತೆ ಗವರ್ಮೆಂಟ್ ಇಡದೆ ಒಂದು 10 ಲಕ್ಷದ ಮಿಷನ್ ಟ್ರ್ಯಾಕ್ಟರ್ಲ ಐತೆ ಒಟ್ಟು ಕಟಾವ್ ಮಿಷನ್ ಕೊರೊಂದಿಲ್ಲ ಕಟಾವ್ ಮಿಷನ್ ಪುಂಡು ಒಂಜಿ ನೇಜಿ ನಡ್ಪುನ ಮಿಷನ್ ಕೊರೊಂದಿಲ್ಲ ಒಂದು ನಮ್ಮ ಪ್ರಯತ್ನ ಮಲ್ತನ್ನ ಗವರ್ಮೆಂಟ್ ಫೆಸಿಲಿಟಿ ನಮಗೆ ತೊಂದರೆ ಹಾಪುಂಡು ಐತೆ 80% ನಂಗೆ ಸಬ್ಸಿಡಿ ತಿಕ್ಕೊಂದುಂಡು ಅವೇ ವಿಶೇಷ 80% ಸಬ್ಸಿಡಿ ಆಗಲು ಒಂದು ನಂಗೆ ಮಿಷನ್ ಕೊಡ್ಪೇರು ಟ್ರ್ಯಾಕ್ಟರ್ ಕೊಡ್ಪೇರು ಅಂಚನೆ ನಮ್ಮ ಸಂಘಟಿತ ರಾಂಡ ಪ್ರತಿ ವರ್ಲ ಇಂಡಿವಿಜುವಲ್ ಕೊರಪು ಸಂಘಟಿತ ಸಂಸ್ಥೆಗೆ ಮಾತ್ರ ಕೊರಪುನು ಅಂಚೆ ಪ್ರತಿ ಒಂದು ಗ್ರಾಮದ ಸಂಘಟಿತರಾದ ಪೋಯಡ್ ಅಂದಂಡ ಅಗಲಿಗೆ ಇಂಚಿನ ಫೆಸಿಲಿಟಿ ಬರತಿಕ್ಕೊಂಡು ನನ್ನ ಆಶೆ ಅಂಚೆ ಪ್ರಯೋಜನ ಪಡೆಯವರು ಲೈಕ್ ಒಂದು ಅನುಭವದ ಕೊರತೆಯನ್ನು ಮಾಡೋಣ ಖಂಡಿತ ಇಂಚಿನ ಸಹಕಾರ ಸಂಸ್ಥೆಯಲ್ಲೂ ಬತ್ತನಂದ ಹಳ್ಳಿದಾಗ ಜನಕ್ಕೆ ಮತ್ತೊಂದು ಒಟ್ಟು ಮಾಡ್ತದೆ ಒಂದು ಐಕ ಅನುಭವದ ಕೊರತೆಯನ್ನು ತೆತ್ತದು ನಂಗೆ ಕೊಡ ಸರ್ಕಾರದ ಪ್ರಯೋಜನ ಇಲ್ಲಡುಗುಲ್ದು ಕೃಷಿ ತಗುಲಿ ಸಾಲ ಸರ್ಕಾರ ಕೊರ್ಪುಜಿನಿ ನಿಜವಾದ ಸರ್ಕಾರದ ವ್ಯವಸ್ಥೆ ಉಂಟು ನಂಗೆ ಒಂದು ಅನುಭವದ ಕೊರತೆನ ಮಾಡೋಣ ಖಂಡಿತ ಅವ ಮತ ನಮ್ಮ ಜವನೇರ್ ಮತ ಒಟ್ಟುಗಾದ ಮಲ್ಪನ ಬಾರಿ ಒಂದು ಕುಸಿತ ಸಂಗತಿ ಇದು ವಿಶೇಷವಾದ ಬಂದ್ಕೊಂಡ 200 ಸ್ಟಾಲ್ ಉಂಟು ಇತ್ತ ಕೆಲವೇ ಸ್ಟಾಲ್ ಖಾಲಿ ಉಂಟು ನಮ್ಮ ಈ ಮಾಧ್ಯಮ ಮುಖಾಂತರ ಬಂದ್ಕೊಂಡ ನಿಗಲ್ನ ಕೃಷಿತ ಬಗ್ಗೆ ನಿಗಲ್ನ ಆರ್ಗ್ಯಾನಿಕ್ ನಿಗಲ್ ಮಲ್ದಂಡ ಅಥವಾ ಇಲ್ಲಡ ಮಲ್ದಿಂದಲ್ಲ ಪ್ರಾಡಕ್ಟ್ ಇತ್ತಂಡ ಭತ್ತದ ನಿಗಲ್ ಪಕ್ಕ ಇತ್ತೆಲ್ಲ ಸ್ಟಾಲ್ ಉಂಡು ಅವೈಲೇಬಲ್ ಅಥವಾ ಕೃಷಿಗೆ ಮಾತ್ರ ಸಂಬಂಧ ಬೇತಲ್ಲ ಫುಡ್ ಐಟಮ್ ಪಂಡ ಫುಡ್ ಐಟಮ್ ಪಂಡ ಎಂಗ್ಲು ಆಲ್ರೆಡಿ ಒಂಜಿ ಫಿಕ್ಸ್ ಮಲ್ದ ಒಂಜಿ ವೆಜ್ ಕೌಂಟರ್ ಒಂಜಿ ನಾನ್ ವೆಜ್ ಕೌಂಟರ್ ಒಂಜಿ ಆಯ್ತಾ ಒಟ್ಟಿಗೆ ಎಂಕಲು ಬೆತೆ ಇರ್ನ ಕಲ್ಲಂಗಡಿದ ಒಂಜಿ ಸ್ಟಾಲ್ ಬಟ್ ಅವು ಬೇತೆ ಕೊರ್ಪು ಜಂಗಲು ಅಂಚನೆ ಅಕುಲ್ ಬೇತೆ ಕಲೆ ಕೊರಲು ಇಜ್ಜಿ ಅಕಲ ಕೊರ್ರೆಜ್ಜಿ ಎಂಕಲು ಫಿಕ್ಸ್ ಮಲ್ದ ಐತೆ ಅಂದು ಅದೇ ಪನ್ನಗ ನಮ್ಮ ಪೂರಗೋಡ್ಲ ಕಲ್ಲಂಗಡಿ ಪಂಡ ಅವು ನಂಗೆ ಭಂಗ ಜಾಗದ ಕೊರತೆ ಆಪಡು ಅದಕ್ಕೆ ಎಂಕಾಲ ಮೇಜರ್ ಎಂಕಾಲ ಏನ ಪಂಡ ಕೃಷಿ ಅದ ಕೃಷಿಗೆ ಎತ್ತ ಯಂತ್ರೋಪಕರಣ ಉಂಡು ಅದಕ್ಕೆ ಜಾಸ್ತಿ ಎಂಕಲು ಒತ್ತು ಕೊರೊಂದಿಲ್ಲ ಖಂಡಿತ ಖಂಡಿತ ಜೀವನ್ರೆ ಹಣಿದ ದಿನ ಹೆಲ್ತ್ ಚೆಕಪ್ ನಮ್ಮ ವ್ಯವಸ್ಥೆ ಮಂತದ ಅಲ್ಪ ಆರೋಗ್ಯ ಕಾರ್ಡ್ ಕೊರ್ಪುನಂಚಿನ ವ್ಯವಸ್ಥೆ ಮಂತದ ಆಯುಷ್ಮಾನ್ ಆರೋಗ್ಯ ಕಾರ್ಡ್ ಅಲ್ಪ ಬೊಕ್ಕ ಈ ಶ್ರಮಿಕ್ ಕಾರ್ಡ್ ಬೊಕ್ಕ ಕನ್ನದ ತಪಾಸಣೆ ಮನ್ಪುನಂಚಿನ ಪ್ರಸಾದ್ ನೇತ್ರಾಲಯದ ಥ್ರೂ ಮಂತೊಂದುಲ್ಲ ಅಂಚಿನ ವ್ಯವಸ್ಥೆ ಎಲ್ಲ ಬತ್ತಿನಾಗುಲ್ ಮಾತ ಆಯ್ತ ಉಪಯೋಗವನ್ನು ಪಡೆಯುವಲ್ಲಿ ಬಂದು ನಾನು ಮಾಧ್ಯಮದ ಮುಖಾಂತರ ಪಡೋದಿಲ್ಲ ಹೆಲ್ತ್ ಕ್ಯಾಂಪ್ದ ಶ್ರೀನಿವಾಸ್ ಕಾಲೇಜಾಗಲ್ಲ ವಿಶೇಷಂಗಲ್ಲ ಸಹಕಾರ ಉಂಡು ಹೆಲ್ತ್ ಬೊಕ್ಕ ಡೆಂಟಲ್ ರಡ್ಲ ಶ್ರೀನಿವಾಸ್ ಕಾಲೇಜಾಗಲು ಮಂತೊಂದಿಲ್ಲ ನೆಡ್ ದುಂಬಾಗುಲು ಆ ಕೃಷಿ ಮೇಲೆ ಆಪಿನ ಜಾಗೇಡ್ ನಮ್ಮ ಲಗೋರಿ ಸ್ಪರ್ಧೆ ಇತ್ತಿನಾನಿ ಬ್ಲಡ್ ಡೊನೇಷನ್ಗಳ ಸಂಪೂರ್ಣ ಸಹಕಾರ ಶ್ರೀನಿವಾಸ್ ಕಾಲೇಜ್ದಾಗಲು ಕೊಡ್ತೇವೆ ಅಣ್ಣಾಯ ಕೊಲ್ಲಾಲ್ರನ್ನ ಡಾಕ್ಟರ್ ಅಣ್ಣಾಯ ಕೊಲ್ಲಾಲ್ ಆರ್ಲ ಕೃಷಿತ ಒಂಜಿ ಉಮೇದು ಮಲ್ತೊಂದು ಇವೊಂಜಿ ಸಮಿತಿ ಡುಲ್ಲೆರ್ ಆರ್ಲ ಮಲ್ಲ ಆರೊಂಜಿ ಡಾಕ್ಟರ್ ಆದಲ್ಲ ನೆಕ್ ಒಂಜಿ ರೈತ ಲೆಕ್ಕನೆ ಸಹಕಾರ ಕೊರೋದು ಖಂಡಿತ ಇನ್ನಿಕ್ಲಾರ ರೈತೇನೆ ಕಂಡೋ ಜತ್ತದ ನಡ್ರೆಲದ ಯಾರುಲ್ಲೇರು ಬಡ್ಡ ಕೈ ಕೊಯರ್ಲ ರೆಡಿಲ್ಲ ಅವನ್ನ ಒಂಜಿ ಕಲ್ತಿನಾಗಿ ಕೃಷಿತ ಅನುಭವ ಕೊರತೆ ಪಂಪಿನ ವಿಷಯವನ್ನು ಆರು ದೂರ ಮಲ್ತೊಂದುಲ್ಲೆ ಜೋಕುಲಿಗವೇನು ನಾನು ಕಲ್ದಾಡಲ್ಲ ಕೃಷಿನ ಬಿಟ್ರೆ ಬಲ್ಲಿ ಪಂಪಿನ ಒಂಜಿ ಅನುಭವನ ಆರು ಕೊರೊಂದುಲ್ಲೆ ಮೆಚ್ಚಡ ಸಂಸ್ಥೆಗೆ ವಿಶೇಷವಾದ ಆರ ಒಂಜಿ ಸಹಕಾರ ಕೊರ್ಪಣ ನಮ್ಮ ಅಣ್ಣಾಯಕುಲ್ಲಾಡ್ರು ಆರ್ನ ಮಾರ್ಗದರ್ಶನ ಒಂದು ಈ ವಿನಾಯಕ ಕೃಷಿ ಬೆಳೆಗಾರ ಸಂಘ ಈತ ದುಂಬ ಇದ್ದೀನಿ ಯಾಕಂದ್ರೆ ವಿಶೇಷವಾದ ಹೈಡ್ರೋಫೋನಿಕ್ಸ್ ಎಕ್ವಾಫೋನಿಕ್ಸ್ ಬಗ್ಗೆ ಎಲ್ಲ ಎಂಕುಲು ಅಲ್ಪ ಮಾಹಿತಿ ಕೊರ್ಪಣ ಪೂರ ವ್ಯವಸ್ಥೆ ಮಾಡ್ತದೆ ಬೇತದಾದ ಯೋಜನೆ ಉಂಡು ನನ್ನ ಈ ಕೃಷಿ ಮೇಳ ಆಂಡ್ ಮುಗಿನಿರ್ದ ಬಕ್ಕದಾದೆ ಯಾಕಂದ್ರೆ ಸುರುಟೊಂಜಿ ವಿಷಯ ಬತ್ತಿನಾರು ಟರಾವು ಮಂಡನೆ ಮಲ್ಪ ಸರ್ಕಾರಗೂ ವಾ ವಿಚಾರ ಮುಖ್ಯವಾದ ಇನ್ನಿ ಮಾತ ಸರ್ಕಾರನೇ ನಂಗೆ ಉಮೇದು ಕೊರ್ನಾಗ ಇನ್ನು ಕಾಲಿತ್ತಿನ ಪಡ್ಲಿತ್ತಿನ ಜಾಗಲಿ ನಾನಾತ ಕೃಷಿ ಮಲ್ತೊಂದು ಪೋನಾಗ ತನ್ನಾತಿಗೆ ಜನಗಲೆಗಳ ಅಡ್ಡಾಪುನು ನಂಗೆ ನೇಚರ್ಗಳ ಪ್ರಯೋಜನ ತಿಕ್ಕೊಂಡು ಇನ್ನು ಖಾಲಿ ಪಡಲಿತ್ತಿನ ಅಲ್ಪ ಪಡ್ಚಾಂದಿನ ಪುಟ್ಟುಂಡು ಹೊರತ್ತದು ಬೋಡಿತ್ತಿನ ತಿಕ್ಕೋಜಿ ಇನ್ನು ಕೃಷಿ ಮಲ್ತನ ದಾಂಡ ಆಯ್ತಾ ಪ್ರಯೋಜನ ಬರಟಿತ್ತಿನ ಕುಲ್ತದ್ದು ಅವು ಲೆಡ್ಡೆ ಆತನ ನಮ್ಮಲ್ಲಿ ಒಂಜಿ ಕೈ ಜೋಡ್ಸಾಗ ಬಂದ್ರೆ ಉಮೇದು ಬರ್ತು
ಇತ್ತೆ ಮೊಗಲು ನಮ್ಮ ವಿನಯ ಬೆಳೆಗಾರ ಸಂಘದ ನಮ್ಮ ಮಲ್ಪುನ ಕೃಷಿ ಇಟ್ಟು ತೂದು ಬರಿತಾಕುಲ್ಲ ಎಂಗುಲ್ಲ ಇತ್ತೊಟ್ಟಿಗೆ ಸೇರ್ಗ ನೆಟ್ ಎಡ್ಡೊಂಡು ಬನ್ಪಿನ ಒಂಜಿ ಅನುಭವದ ಪಾತ್ರಗಳ ಅನುಭವ ತಿಕ್ಕೊಂಡು ಬನ್ಪಿನ ಒಂಜಿ ನಂಗೆ ದುಮ್ಮುಗ ಎಡ್ಡೆ ಅಂತ ತೋಜಿದ್ದು ಖಂಡಿತ ವಿಜಯರ ಇರೊಂದು ಅಧ್ಯಕ್ಷರನ್ನು ನಿಲ್ಲಿಟ್ಕೇನು ಬಿಡ್ಲ ಎಲ್ಲಿ ಒಂದು ಕಾರ್ಯಕ್ರಮ ಮಲ್ಪರೆ ಬಿದ್ದಾಡ್ತಾರೆ ರಾಜ್ಯ ಮಟ್ಟದ ಕಾರ್ಯಕ್ರಮ ಐಟಾರ್ ಅಡರ್ ಸರಿ ತೊಂದರೆ ಕೊರೋನಾ ಸಮಸ್ಯೆ ಎಲ್ಲ ಅಂಡಿ ಇತ್ತ ಅಕೇರಿದ ಒಂದಿಟ್ಟುಲ್ಲ ನಮ್ಮ ಕೈತ ರಡೇ ದಿನಪ್ಪನ ಈ ಪೊರ್ತರು ದಾದಮ್ರೆ ಬೈಕ್ವಾರ ಯಾನ್ ಇತ್ತೇ ಬಂದ್ಪುರು ನಮ್ಮ ರೈತ ಬಂಧುನಿಗೆ ಒಂದು ಪೂರ ಒಂದು ಮುಟ್ಟೋಡು ಈ ಕೃಷಿ ಮೇಳದ ಏನು ಪ್ರತಿ ಒಂದು ರೈತರೆಲ್ಲ ವಿನಂತಿ ಮಾಡ್ಕೊಂಡ ನಿಗಲು ಬರೋಡು ನತ್ತ ಒಂದು ಪೂರ ಅನುಭವಿಸೋಡು ನೆತ್ತ ಲೇಪನ್ನಾಗ ಕೃಷಿ ಮೇಳ ನನ್ನ ಆಪುಣ ಇಜ್ಜ ನಂಗೆ ಗೊತ್ತುಜಿ ಇತ್ತ ಆಪುಣ ಅಂಚಿನ ಕೃಷಿ ಮೇಳ ಪ್ರತಿಯೊರ್ಲ ನಿಗಲ್ನ ಒಂದು ಎಂಕಲ್ನ ಒಂದು ಕೃಷಿ ಮೇಳ ಹತ್ತು ಒಂದು ನಿಗಲ್ನ ಕೃಷಿ ಮೇಳ ಬಂದು ನಿಗಲು ಬರೋಡು ಬಂದು ಎನ್ನ ವಿನಂತಿ ಆಯ್ತಾ ಒಟ್ಟಿಗೂ ಕೃಷಿದು ಎಂಚಿನ ನಮ್ಗೆ ಆರೋಗ್ಯ ದೃಷ್ಟಿಲ್ಲ ಕೃಷಿ ಎಡ್ಡೆ ಅವೆ ನಮ್ಗೆ ಮನಸ್ಸು ದಿಕ್ಕು ಅಂದ್ರೆ ನೆಮ್ಮದಿಲ್ಲ ಈ ಕೃಷಿ ಬಾರಿ ನೆಮ್ಮದಿ ದಿಕ್ಕೊಡು ಅವನು ಯಾನ್ಲ ಒಂದು 2-3 ವರ್ಷ ಅನುಭವಿಸೋದಿಲ್ಲ ಯಾಕಂದ್ರೆ ನಾವು ಪ್ರತಿಯೊಂದು ಬಂದು ನಿಗಲ್ನ ಇಲ್ಲದ ಕೃಷಿ ಮಲ್ಪಲಿ ಎನ್ನ ಒಂದು ವಿನಂತಿ ಪಾವಂದಿಲ್ಲ ಜೀವನ್ರ ಮುಗಿಮ್ನವ್ರದ್ದು ಮೀರ್ದಾದ ಬೈಕ್ವಾರ ಸ್ವಾಗತ ಸಮಿತಿ ಇಡ್ಲೋ ಉಲ್ಲಾರ ಮಾತೆ ನಮ್ಮ ಒಂಜಿ 10,000 ಹೆಚ್ಚ ಜನಕ್ಕೂ ದಿನಕ್ಕೂ ಬರ್ಪಿನಂಚಿನ ನಿರೀಕ್ಷೆ ಉಲ್ಲ ಮಾತೆರ್ಲ ಸುತ್ತಮುತ್ತದಾಗುಲ್ಲ ದೂರದ ಊರುಡ್ಲ ಮಾತೆರ್ಲ ಈ ಕೃಷಿ ಸಮ್ಮೇಳನ ಭಾಗವಹಿಸೋಡು ಮೂಲ ಎಂಕುಲು ಏತು ಕಷ್ಟ ಬಿಡ್ದು ಎಂಕುಲು ವ್ಯವಸ್ಥೆ ಮಂತೊಂದ ಐತ ಆ ಅನುಭವನು ನಿಗುಲ್ ಗೆತ್ತೊಂದು ಆ ಕೃಷಿ ಮೇಲೋಡು ಆಪಿನಂಚಿನ ಎಂಚಿನ ನಂಗೆ ಮಾಹಿತಿ ತಿಕ್ಕೊಂಡು ಅವೇ ನಮ್ಮ ಜೀವನೋಡು ಅಳವಡಿಸಾದು ನಮ್ಮ ಊರ್ದ ಭೂಮಿನ ಪಚ್ಚ ಹಸಿರಾದ ದೀವೊಂದು ಜಲ ಸಂರಕ್ಷಣೆ ಮಂತೊಂದು ಸ್ವಾವಲಂಬಿ ಜೀವನ ಮನ್ಪೋಡಂಚಿನ ಒಂಜಿ ಬದುಕುನು ನಮ್ಮ ಪತ್ತೊಂದು ಅವತ್ತಂದೆ ನಮ್ಮ ಟರವ ಮಂಡನೆ ಮನ್ಪುನೈತ ಒಟ್ಟುಗು ನಮ್ಮ ಮುಲ್ಕಿಡ್ಲ ಒಂಜಿ ಕೃಷಿ ವಿಶ್ವವಿದ್ಯಾನಿಲಯ ಆಂಡ್ಗೆ ಪನ್ಪುನ ಒಂಜಿ ವಿಚಾರನು ಈ ಸಂದರ್ಭಡು ದುಂಬುದು ಇದು ಮಾತೆರ್ಲ ಭಾಗವಹಿಸೋಡು ಬಂದು ಯಾನಕೇನೊಂದು ನಂಜನೆ ಯಾಕಡೆ ಅಣ್ಣ ಕುಲಾಲರ ವಿಷಯ ಹೊತ್ತು ನಂಜನೆ ಈ ಸಮಿತಿದ ಕಾರ್ಯದರ್ಶಿ ಉಪ್ಪರೆ ಬೇತೆ ಬೇತೆ ಮಾತು ಸದಸ್ಯರನ್ನ ಕುಲ್ಲ ಭಾರಿ ಬೆನ್ಪಿನ ನಾನು ಕೈತಳ್ಳು ತೂತೆ ಕರಿನ ಒಂಜಿ 2 ತಿಂಗಳು ಹಿಡಿದು ಕಮ್ಮಿ ಇಡ್ಲ ಐತೆ ಪಿರೋಡು ಬೆಂತೇರು ಖಂಡಿತವಾದ ಯಶಸ್ಸಾಪಣ ವಿಶ್ವಾಸ ಉಂಡು ಇತ್ತೆ ರಾಮಚಂದ್ರ ನಾಯ್ಕ ಇರ್ದ ಅನ್ಪರು ನಿಜವಾದಂಡ ಒರಿ ಒಂಜಿ ಸಂಘ ಸಂಸ್ಥೆ ಇತ್ತದ್ದು ಐಕ್ 10 ಜನ ಸೇರ್ನ ಮಾತ್ರ ಆ ಕೆಲಸ ಕೊರ್ಲಾಪಿ ಖಂಡಿತ ಒರಿ ಮಲ್ಪುನ ಪನ್ಪಿನ ದಾಲೆಜ್ಜಿ ನಮ್ಮ ಪನ್ಪಿನ ಒಂಜಿ ಭಾವನೆ ಇತ್ತಂದ ಅವು ನಿಜವಾದ ಸಕ್ಸಸ್ ಆಪು ಖಂಡಿತ ಐಟ್ ಡೌಟ್ ಇಜ್ಜಿ ಇತ್ತೆ ನಿಜವಾದ ಕೊರೋನಾದ ಟೈಮ್ ಉಂಡು ಕೃಷಿಕಾಗ ಸೀಕ ಬೈತಿನ ಬಾರಿ ಕಡಿಮೆ ಅಂಚಾದ ಆ ಅನುಭವದ ನಮ್ಮ ಜೊತ್ತೊಂದು ಕೃಷಿ ಮಲ್ಪನೊಂದು ಅಣ್ಣ ನಂಗೆ ಕೈ ಟಡ್ಡೆ ಹಾಕೊಂಡು ಇನ್ನು ಮಸ್ತ್ ಜನ ಕೂಡ್ದು ಮಲ್ಪನ ಒಂಜಿ ಕೆಲಸ ಈಗ ಮಾತಾಡ್ಲ ನಮ್ಮ ಸಹಕಾರ ಕೊರಡು ಎಲ್ಲ ಕಾರ್ಯಕ್ರಮವನ್ನು ಒಕ್ಕೊಂಜಿ ದಾದ ಬಂಡ ನೆಟ ಜಾತಿ ಮತ ಧರ್ಮ ರಾಜಕೀಯ ಊಲ ಇದ್ದಾರೆ ಮಾತೆಲ್ಲ ಒಟ್ಟಾದ ಮಲ್ಪನ ಚಿತ್ರಂಜಿ ಕೆಲಸ ಜಾತ್ಯತೀತವಾದ ಪಕ್ಷಾತೀತವಾದ ಮನ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಬಂಜಿದ ಬಡವು ಮಾತೆರೆಗ್ಲ ಉಂಡು ಖಂಡಿತ ಬಂಜಿದ ಬಡವು ಗಾನಾಗ ಎರೆಲ್ಲ ತೂಪುಜಿ ಎರೆಗ್ಲ ತರಬೇತಿ ಜೋಕುಲು ಬಾಲಿಲು ಪ್ರಾಯದಕ್ಕಲು ಪನ್ಪಿನ ದಾಲಿ ಮಾತೆರೆಗ್ಲ ಅಗತ್ಯವಾಯಿನ ನೆಟ್ಟ ಹತ್ರ ಒಂದೆಟ್ಟು ಸಕ್ಸಸ್ ಆವಡು ನನ್ನ ಮಿತ್ತದ ಜೋಕುಲು ಅವಿನ ಅನುಭವಿಸಾದ ಕೃಷಿಗೆ ಏನಾಂತ ಪ್ರೋತ್ಸಾಹ ಕೊರಪಿಲ್ಲಕ ಜವಣ್ಯರ್ಲ ತುಂಬ ಬರ್ತದೆ ಎಡ್ಡೆ ಮಲ್ತದ ಕಾರ್ಯಕ್ರಮ ಯಶಸ್ವಿ ಮಲ್ಕೊಡ್ಬಂದು ನಮ್ಮ ಮಾತೆರೆಲ್ಲ ವಿನಂತಿ ಮಾಡ್ಕೊಂಡು ಈ ಲೇಸರದ ಅಗಪನ ಚಿತ್ತನ ಪೊರ್ತು ಬೈದನೆ ಕುಡರಪನೊಂದಲ್ಲೇ ಎಲ್ಲ ಮೂಜಿ ದಿನದ ರಾಜ್ಯ ಮಟ್ಟದ ಕೃಷಿ ಮೇಳ ಕೃಷಿ ಸೀರಿ 2022 ಮುಲ್ಕೆದ ಕೈತಲ್ದ ಕೊಲ್ನಾಡು ನಡಪರಂಡು ಗಾಡಿ ಜನ ಮಂಡ್ಯ ಚಾಲ್ಪಡೊಂದಿಜಿ ಬಸ್ ಇಟ್ಲ ಬರಲಿ ದೇಪಂಡೆ ಎಕ್ಸ್ಪ್ರೆಸ್ ಬಸ್ ಅಲ್ಪನೆ ಕೈತಲ್ಡು ಉಂತುಂಡು ಒಂತೆ ನಡಪರೆ ತಿಕ್ಕುವಾತೆ ಓಡ್ತಿನಾತ್ ಮಾತ ವ್ಯವಸ್ಥೆ ಎಲ್ಲ ಉಂಡು ಅಡಿಗೆ ಬಲೆ ಬೆನ್ನಿದ ಬದುಕದ ಪೊರ್ಲು ಪೊಲಿಕೆನು ನಡಕೆನು ತೂವರೆ ಎಡ್ಡೆ ಅವಕಾಶ ಮಲ್ತುಕೊರೊಂದು ಕೃಷಿ ಮೇಳ ಬಂದು ಪನೊಂದು ಐಕ್ಲ ಎಡ್ಡೆ ಪುನ್ ಬೈಕೊಂದು ಭಿನ್ನಾದಿ ಕೆಡ್ಕೊಳು ನಾ ಮೂಜಿ ಜನಕ್ಲ ಇಕಲ ಮಾತೆರ ಪರವಾದ ನಮ್ಮಟ್ಟು ಇಡೀ ಕೂಟದ ಪರವಾದ ಸೊಲ್ಮೆನ್ ಪನೊಂದು ತೂಯಿನ ಲೆಪ್ಪುಕನ ಮಾತೆರೆಗ್ಲ ಒಂಜೇ ಪಾತ್ರೆ ಸೊಲ್ಮೆನ್ ಪನೊಂದು ನೀತೆ ಗೆಡ್ದಕ್ಕ